ಲೈಟ್ ಯಾವ ಜ ರಾಹುಲ್ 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 ರೇಂಜ್ ಇವತ್ತಿರೋದು ಇದು ರಾಹುಲ್ ರೇಂಜ್ ಇವತ್ತಿರೋದು. ಸೊ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಥರ್ಡ್ ಲೈವ್. ನಮ್ಮ ಯೂಟ್ಯೂಬ್ದ ಮೂರನೇ ಲೈವ್ ಮತ್ತೊಂದು ಲೈನಿ ಇಯರ್ ಮತ್ತೆ ಜಾಯ್ನ್ ಆಪರ್ ಬಲೆ ಜಾಯ್ನ್ ಅಲ್ಲಿ ಪಾತೇರ್ಗಂತ ಬರ್ತು ಬೊಕ್ಕ ನಮ್ಮ ಎಂಡು ಮಲ್ಪ. ಸೊ ಒಂಜಿ ಗಂಟೆ ಲೈವ್ ಮಲ್ಪೊಂಡು ಏನದ. ಸೊ ಜಾತಕತ್ತೆ ತೂಕ ಇಯರ್ ಮತ್ತೆ ಜಾಯ್ನ್ ಆಪಿರ್ ತೂಕ ಇರು ಲೈವ್ ಇಡ್ತು. ಸೊ ಗೈಸ್ ಇಯರ್ ಮತ್ತೆ ಜಾಯ್ನ್ ಆಗ್ತಾರೆ ಒಂಜಿ ಹಾಯ್ ಹೆಲೋ ಇದೆಲ್ಲ ಸಮಥಿಂಗ್ ಪಾಡ್ಲಿ. ಸೊ ನಮಗೆ ಗೊತ್ತಾಗ್ತದೆ ಇಯರ್ ಮತ್ತೆ ಜಾಯ್ನ್ ಆಗ್ತಾರೆ ಅಂತ. ಒಂದು ಗಂಟೆ ಮತ್ತೆ ಮೋನೆ ಪುರ ಇಂಚ ತೋಚು ಅಲ್ಲ ಅಲ್ಲ നമ്മുടെ ಆಪ್ಷನ್ ಪರಲೈತ ಒಂದು ಬನ್ನಿ ಅಂತ ಬಲ್ ನಡುಕೋಲ್ಲ ಹಾರ್ಟ್ಸ್ ಆಯ್ತು ಹೋಗೋ ಹಾರ್ಟ್ಸ್ ಆಯ್ತು ಹೋಗೋ ನೆಟ್ ತೋಜದ ಖಾಲಿ ಹೋಗ್ಬೇಡ ಬೇರೆ ಬೇರೆ ಆಪ್ಷನ್ ಉಂಟು. ಸೊ ಗೈಸ್ ಇಯರ್ ಮತ್ತೆ ಜಾಯ್ನ್ ಆದ್ರೆ ಒಂಜಿ ಹಾಯ್ ಹೇಳೋದಲ್ಲ ಪಾಡ್ಲಿ ಮತ್ತೆ ದಯಾನಂದ್ ಶೆಟ್ಟಿ ಹಾಯ್ ನೈಸ್ ಲಾಗ್ ಶೋ ಮಸ್ಟ್ ಗೋ ಆನ್ ಬೆಸ್ಟ್ ಆಫ್ ಲಕ್. ಥ್ಯಾಂಕ್ ಯು ಸೋ ಮಚ್ ದಯಾನಂದ ಶೆಟ್ಟಿ. ಇಂಚನೆ ಸಪೋರ್ಟ್ ಮಾಡ್ತಂದು ಇಪ್ಲೆ ಇಂಚನೆ ಲಾಗ್ಸ್ ಕಂಟಿನ್ಯೂ ಮಾಡ್ತಂದು ವಾಪಸ್ ವಾಪಸ್ ಬೇಕಿದೆ ಇನ್ನೇನು ಬರ್ಬೋದು ನಮ್ಮ ಬರ್ಸರ್ ಮೊದಲಿತ್ತೆ ಸಾರಿ ಟಕಲ ಟಕಲ ಪಿಂಗ್ ಪಿಂಗ್. ಸೊ ಗೈಸ್ ಬನ್ನಿ ಮೂದಲ ದಿಗ ಪೂರ್ವಗಳ ಬಲ್ಲಿ ಒಂಜಿ ಲೈಕ್ ಮಾಡ್ತು ಬಲ್ಲಿ ಸೂಪರ್ ವಾರೆ ಹೊಸ ಅಪ್ಡೇಟ್ ನೆಟ್ವರ್ಕ್ ಗಡ್ಡ ಒಂಜಿ ಬರ್ತದೆ ಮೋನಡಿ ಕದ್ದಿಂದು ಹೊತ್ತು ನಾವತ್ತೆ ಪಕ್ಕದಲ್ಲ ಹೊತ್ತು. ಸೊ ಸವಿತಾ ಸುವರ್ಣ ಬಿಗ್ ಫ್ಯಾನ್ ಬೈ ಸವಿತಾ ಓ ನಮಸ್ಕಾರ ನಮಸ್ಕಾರ. ಆ ಎಫೆಕ್ಟ್ ಮಾತ್ರ ತೋಜುಂಡು ನನಗೆ ನಿಕಲ್ನ ಸಿಸ್ಟಮ್ ಉಡು ಎರಗಣ ತೋಜಿತ್ತು ಒಂಜಿ ಪನ್ಪರ ಇಂಕೊಂಜಿ ಕನ್ಫರ್ಮ್ ಆತೊಂಡು ಇರ್ತುಂಡು ಎಫೆಕ್ಟ್ ತೋಜುನ ಇಜ್ಜ. ಎಸ್ ತೋಜುಂಡು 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 ಓಕೆ ಓಕೆ ಡನ್ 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 ಡನ್. ಈ ಕ್ಯಾಮರಾದ ನಡುಕ್ ಬಲ್ಲ ಕರೆಕ್ಟ್ ಕರೆಕ್ಟ್ ಮುನ್ನಲ್ಪಿಗೆ ತಮ್ಮ ಮಲ್ಪಿಗೆ ತಮ್ಮ ತಮ್ಮ ಕಾಲಿ ಒಂಜಿ ಹಾ ಲೆಫ್ಟ್ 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 ಯಾ ಇಂದ ರಾಹುಲ್ ಪಿದೈ ಗೊತ್ತಿ ಆಯ್ನ ಕುರಾಲ್ ಬಾಟ್ರ ರಾಹುಲ್ ಕುರಾಲ್ ಬಾಟ್ರ ಗೊತ್ತಿ ರಾಹುಲ್ ಅಂಚೈತೆ ನೀ ಬರ್ಪೆಂದು ಬನ್ಯ ಕಾರಣ ಮಾತ್ರ ಬತ್ತದ ಕುಲ್ದು ನಿತ್ತು. ಸೊ ಬರ್ಪೆಂದು ಬಂದು ಮೋಸಲ್ ಪಡ್ಲಿ ಆತ ಸೊ ಬತ್ತು ಕುಲ್ಲಿ ಗಂಟೆ ಲೆಕ್ಕ ಜಾಸ್ತಿ ನಿತ್ಯ ಸ್ಕ್ರೀನ್ ಹಿಡಿದು ನನಗೆ ಗೊತ್ತಾಗ ಮರಿ ತುಂಡು ಒಳ್ಳೆ ನಿನ್ನ ಫ್ರೆಂಡ್ಸ್ ಒಳ್ಳೆ ಬರಂದಿಚ್ಚಿರು ऋतिक तोजी ऋतिक ಓ ಖಂಡಿತ ಬಲ್ಪಿಯ ಕರ್ಮ ಇದು ಬಲ್ಪ್ ಉಂಟು ಸಾಕು ಈಗ ಪರದೆ ಪಾಟು ಕರೆಕ್ಟಾಗಿ ಇತ್ತು ಲೈಟ್ ಇದ್ದಲ್ಲ ಕತ್ತಲ ಸೊ 4 ನಿಮಿಷ ಉಂಟು ಬೇರೆ ಜಾಯ್ನ್ ಆಪರ್ ಜಾಯ್ನ್ ಅಲ್ಲಿ ಪಾತೆರ್ಗಂತೆ ಬರ್ತು ಮಕ್ಕ ಪೊಯ್ ವಾಚಿಕೆ ತುಕ ಎಲ್ಲ ತುಕ ಬರ್ಕೊಂಡು ಇಜ್ಜ ನಮ್ಮನೆ ಬರ್ತೀನಿ ಬರ್ತೀನಿ ಭಯಂಕರದ ಡಿಜೆ ರೇಟ್ ಉಂಟು ರೀತಿಗೆ ಡಿಜೆ ರೇಟ್
Korea. ಏತ್ ಪೊರ್ತು ಮುಟ ಲೈವ್ ಇಲ್ಲಾರೆ ಸೊ ಒಂಜಿ ಗಂಟೆ ಮಲ್ಪೊಡು ದಿನದ ದೇವಣ್ಣ ಮುರಾಣಿ ಬೊಕ್ಕ ಲೇಟ್ ಜಾಯ್ನ್ ಆತನ್ ಮಾತಿರ್ಲ ಲೇಟ್ ಮುಟ್ಟ ಜಾಯ್ನ್ ಆತು ಬೊಕ್ಕ ನಾನು ಒಂಜರ ಗಂಟೆ ಕುಲ್ಲ ಆತ ಪೊಯ್ಸಲ್ಲ ಅರ್ಧ ಗಂಟೆ ಬೈದಿನಿ ಬೊಕ್ಕ ಚೂರುಂದ್ಲೆ ಒಂದು ಒಂಜರ ಗಂಟೆ ಕುಲ್ದ ಇನ್ನು ಒಂಜಿ ಗಂಟೆದ ಪ್ಲಾನ್ ಮಲ್ತು ಬೈದಿನಿ ಸೊ ಸದ್ಯ ಇದೆಲ್ಲ ಜಾಯ್ನ್ ಆಪನ ತೋಜ್ಜಿ ಡಿಜೆ ಲೈಟ್ ಮಲ್ಪ ಇಂಚ ಸರ್ತ ಬತ್ಯ ಈ ಕೈಗೆ ವರ್ಧ ಬತ್ಯ ನಾನು ತೋಜೋದಿತ್ತೆ ನಾನು ಸರ್ತ ಇಂಚ ಇವತ್ತು ಇತ್ಯಾಂತ ಚೈಕ್ ನಮ್ಮ ಲೈವ್ ಮಲ್ಪರ ಬೈದ್ನ ಕಂಪ್ಯೂಟರ್ ದೇವಲ್ಲ ಒಂದು ಮೊಬೈಲ್ ಕ್ಯಾಮರಾ ಟೆಸ್ಟ್ ಮಲ್ಪರ ಬೈದ್ನ ಗೊತ್ತಾವಲ್ಲ ಇಜ್ಜಿ ಗಟ್ಟ ಇದೆ ಪಡ್ಮೆ ರಾಹುಲ್ ಬರೋದು ಗಾಡಿ ಡ್ಯಾಮ್ ನೆಟ್ಟಿಜ್ಜಿ ಅವರಿಗೆ ಶೇ ನಮ್ಮನ ಲೈವ್ ಜಾಯಿನ್ ಅಪ್ನಾಕಲ್ಲ ಪೂರ ನೆಟ್ ಖಾಲಿ ಆತನ ರೆಡ್ ಅವಸ್ಥೆ ಹಲೋ ನೀ ಕಮಲದ ವಿಡಿಯೋ ಮಲ್ದೆ ನೀ ನೈಟ್ ಕಮಲದ ಲಾಗ್ ಅಪ್ಲೋಡ್ ಹಾಕೊಂಡು ನಿನ್ನ ಫ್ರೆಂಡ್ಸ್ ಎರಡು ಜನ ಜಾಯ್ನ್ ಆಗ್ತಾರೆ ಲೈಕ್ ஒரு ಲೆಕ್ಚರ್ ನಮ್ಮದು ಲೇಟ್ ಬೇಡ ಆ ಪೊಯ್ಸಲ್ 4 ಬೈದು 4 ಗಂಟೆ ಹೊತ್ತು ಬೇಗ ಅಂತ ಪೂರ ಬಿದ್ದೆ ತಿರ್ಗು ಹೋಗ್ರ ಟೈಮ್ ನಮ್ಮ ಲೈವ್ ಹತ್ತು ನೀರು ಬರ್ತೀರಿ ಫುಲ್ ಚೇಂಜ್ ಮಾಡ್ತಾರೆ ಇಯರ್ ಮತ್ತ ಜಾಯಿನ್ ಆಗ್ತಾರೆ ನಾನು ಇನ್ಸ್ಟಾಗ್ರಾಮ್ ಪೋಸ್ಟ್ ಮಾಡ್ತೀನಿ ಆ ರೀತಿಗೆ ನಿಕ್ ಬೈಚ ಏನು ನಡ್ತಾನೆ ಕೋಚ್ ಅಯ್ಯೋ ಬಲೆ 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 ಪಾತಿರ್ಗ ಬಲೆ ಬಲೆ ಅಟ್ಟು ಮೂಜವರ ಬುಡ್ದು ಲೈವ್ ಬೈತು 2 ಮಂದಿ ದುಂಬೆ ಬಂತೋಡು ಮಾರೆ ಲೈವ್ ಬರೋದಿಲ್ಲ ಕಡಪಡ್ತು ಅದೇ ಕಂಡಲ್ಲ ಬರ್ನಗಳು ಜಾಯಿನ್ ಆಗ್ನಗಳು ಜಾಯಿನ್ ಆಗ್ಬಿಟ್ಟು ಪೂರ ನೆಟ್ ಆಗೋದು ನಾನು ಬಿಸಿ ಪೂರ ಬಿದ್ದೆ ತಿರ್ಗಾರ ಹೋಗ್ತೀರ ಹಂಗೆ ಐತಾರ ಈ ಪೊರ್ತು ನಾವು ಬದುಕಲ್ಲ ಆಯ್ರ ಬತ್ತೆ ಜಾಯ್ನ್ ಆಗ್ತೀರಿ ಅಜ್ಜನಲ್ಲಿ ಸೊ ಗೈಸ್ ಏರ್ ಮಾತೊಲ್ಲರು ಎಂಜಿ ಹಾಯ್ ದಲ ಪಾಡ್ಲಿ ಗೊತ್ತಾವಡದ ಏರ್ ಮಾತೊಲ್ಲಾರಂದು ಎಲ್ಲಿ ಎಸ್ ಪಿ ಲಾಗಲ್ಲಿ ಏ ಬಲಿಪ್ಪಿ ಪಾಪಿ ಎಡಿಟ್ ಮಾಡ್ತಾನೆ ಇಪ್ಪ ತುಲ ಮೆಸೇಜ್ ಹಾಕೋಣ ತುಲ ಇರಲ್ಲ ಅಲ್ಲ പോയി പിയെ പോയി ഹായ് ഹായ് ബാഗ്ലി kota habis mana hati lain yang ini malah kamera tuh jah istirahat jangan fokus apa nama anjay itu mal biar mau begitu ulta serta kamera serta kamera gue tau ada heart yang itu kini jalan ke hati yang gue tau
Hello boys, Akshay. No. Polaka. ಕೆಲವಟ್ಟಲ್ಲ ರೀಲ್ಸ್ ಆನ್ ಟೈಟನ್ ಬರ್ತಿ ಟೈಟನ್ ಫ್ರೀ ಅಂತ ಇಲ್ಲ ಅಡಿ ನಿಕ್ ಬೈದಲ್ಲಿ ಮಾರ ಲೈವ್ ಪೂ ಬಂದಿಗೆ ಮುಂದೆ ನಮ್ಮ ಲೈವ್ ಬರ್ತೀನಿ ಲೆಕ್ಕೊಡು ನಿಜ ನೆಕ್ಕದಾಲೆಚ್ಚು ಓಕೆ ನಾವು ಸಿಂಬಲ್ ಉಂಡಿ ಐಕ್ ಮಾತ್ರ ಬರ್ಕೊಂಡು ಹಿಂಗ ನಿಟ್ಟು ತುಳ್ಪನ್ನು ಯಾನ್ ಅಕ್ಕನಿಲ್ಲ ಐ ಮೂಲಿಲ್ಲ ಸರಿತನಿಲ್ಲ ಕೆಲವು ಇತ್ತು ನೀ ಪೂರ ತೂತು ಕೆಲವು ಗೆಸ್ಟ್ ಇತ್ತು ನಿಕ್ಕ ಬೈದಲ್ಲ ಅತ್ತ ಮಾರೆ ಅಡೆ ಮುಟ್ಟ ಬೈದ್ನೆ ಹಾಕಿ ಲೈಟ್ ಗಮ್ಮಕ್ಕೆ ಹೋದಲ್ಲಿ ಏತ್ ಬರ್ತುಲ್ಲಾರು ನಲ್ಲ 3 ಗಂಟೆ ಇಲ್ಲ 5 ಗಂಟೆ ಉಂಟಲ್ಲ ರಾಪವಲ್ಲ ನಿಕ್ಕೆ ಮಾಡತ್ತ 10-15 ನಿಮಿಷ ಪ್ರದೀಪ್ ಆಚಾರ್ಯ ನಮಸ್ಕಾರ ಬ್ರೋ ಹಾಯ್ ದೀಪಿ ನಿನ್ನ ಫ್ರೆಂಡ್ ಫಾಸ್ಟ್ ಎಂತ ಪೋಪುಡು ಜಗತ್ತಿಚ್ಚಿ ಈಗ ಸರಿ ಬರ್ಬೇಕು ಓ ಪ್ರದೀಪ್ ಬರೋದಿಜ್ಜಿ ನಾನು ಕುದರ್ ಬಂದು ಬರ್ಬುಜಿ ಅತ್ತನೆ ಅಪ್ಡೇಟ್ ಇತ್ತೆ ಅದು ಭಯಂಕರ ಅಪ್ಡೇಟ್ ಮಾಡಿ ದಿತ್ತು 7 GB 7 GB 7 GB 7.7 ಈ ಗಡ್ಡ ತೆಗೆದು ನೋಡೋಣ ಕೊಟ್ಟು ಕೊಟ್ರಸೆ ಆಯ್ತು ಮಾರೆ ಕುಜಲ್ ಗಂಟ ರಾಹುಲ್ ಬಿಸಿ ಇಲ್ಲಿ ಹುಂಡಿ ಮಿಸ್ಟರ್ ಎಕ್ಸ್ಪ್ಲೋರರ್ ರಾಹುಲ್ ಫ್ರೆಂಡ್ ಬರ್ತಿ ಆಯ್ ಭಯಂಕರ ಬಿಸಿ ಆಯನ್ನ ಗುಂಡಿಡು ಮಾರ ವೀಲ್ಸ್ ಆನ್ ಡಾಟ್ ಎನ್ನ ಬೈಕ್ ರೆಡಿ ಆವೊಂದುಂಡು ಅಲ್ಪ ಪೋರೆ ಉಂಡು ನೆಕ್ಸ್ಟ್ ಲೈವ್ ಬರ್ಪ ಓಕೆ ಡನ್ ಬೈಕ್ ಮೀ ನೆಟ್ವರ್ಕ್ ಇಚ್ಚಿ ಅಪ್ಪ ನೆಟ್ವರ್ಕ್ ಇಪ್ಪಿದೆ ವರಂಗ ಸೈಡ್ ಅದ ನಾ ಪ್ರದೀಪ್ ಆಚರಣೆ ಆಟ ಕಡಬ ಹೇಗಿರ ಈ ಪುಗ್ಗ ಕಡಬು ವಿಕ್ಟರಿ ರೈಟ್ ತಿರ್ಗವ್ಯ ರೆಡ್ಡ ಹತ್ತು ಒಂಜಿ ಒಂಜಿ ಲೆಫ್ಟ್ ಯಾನ್ ರೈಟ್ ಮಿಸ್ ಆಗಿ ಲೆಫ್ಟ್ ಆಯ್ ಬರೋದಿಲ್ಲ ನಂದ್ಯಾ ಸೊ ಗೈಸ್ आज जन लाइव इप्पनोकल ಒಂಜಿ ಹಾಯ್ ದಲ ಪಾಡ್ಲಿ ದಲ ಪಾತಿರ್ಗ ದಲ ಗಮ್ಮತ್ ಪದೆ ದ ಪಾತಿರ್ಗ ಸೋದರ ಕುಲ್ದು ಎಂತದು ಓಕೆ ಬೈ ಹಾ ಲೈವ್ ಇಡಲ್ಲ ದಿನ ಬೈ ಹಾ 5 ಗಂಟೆಗೆ ಬೈ ಬರ್ತಾನೆ ಬೈ ಕಾಲ್ ಗಂಟೆ ನಮ್ಮ ಬತ್ತು ಕುಲ್ತು ಜಾಯಿನ್ ಅಪ್ನ ಕುಳುವಲ್ಲ ಅಂತ ಜನ ಹೊಡಿತಲ್ಲ ಮಾರ ಕಮಲದಲ್ಲಿ ಪೂರ ಈ ಕಮಲದಲ್ಲಿ ಬೋದಿ ಪಡಿ ಅಂತ ಜನ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಇಪ್ಪತ್ತು ಕಮಲದ ಮರಲ ಪೂರ ಕಮಲ ಬೋದು ಕುಲ್ತಾನ ವಾಲಿಬಾಲ್ ಗೊಬ್ಬರ ಉಂಡು ಪೋಪೆ ಅನ್ನಲ್ಲ ನಿಮ್ಮ ಫ್ರೆಂಡ್ ವಾಲಿಬಾಲ್ ಪೋಪೆ ಬಚ್ಚಿಕೊಂಡು ಅಂತ ಬಚ್ಚಿಕೊಂಡು ಒಕ್ಕಬೋ ಓಕೆ ಓದ್ಬೋ ಬಾಯ್ ಇಟ್ಟಾರು ಎಂತೂ ಇಲ್ಲ ಬಾಯ್ಲ ಒಂದು ನೆಟ್ಟದಲ್ಲ ಆಪ್ಷನ್
ತೂಪುನು ಜಲ ಮಸ್ತ್ ಜನ ಜಾಯಿನ್ ಆಜೇಂಡ 4 ಎಂಡ್ ಮಲ್ಪುನ ಸೀನ್ ತೋಜುಲೆಕೊಂಡು ಸೊ ತೂಕ ಎರ್ ಮತ್ತೆ ಪೇರ್ ಲೈವ್ ದಾದ ಕತೆ ಎಂದು ಅಯ್ಯಪ್ಪ ಸೆಕೆಂಡ್ ಫ್ಯಾನ್ ಬಿಡ್ದು ಪಾಡಿ ಗಾಳಿ ಜಲ ಹಾಕು ಜಾತಿ ನೀನು ಬರ್ಸಲ್ಲ ಮಾರೆ ನಾನು ಬರ್ಸ ಇಜ್ಜಿ ಮಾರ ಮಧ್ಯಾಹ್ನ ಮಗ ಎಡ್ಡ ದೊರೆಯೋದಿತ್ತು ನೀನು ಬರ್ಸಲ್ಲ ಗಿಡಾಲಿ ನೀನು ಬರ್ಸಲ್ಲ ಕೋಪ ಮಾಡ್ತಾನೆ ಜನ ಬರ್ತಾನೆ ಲೈಕ್ ಪಂತು ರಾಹುಲ್ ಕಾಲ್ ಇರ್ತೇವೆ ಅಡಿಗೆ ಸ್ಪೀಕರ್ ಬರ್ತದೆ ರಾಹುಲ್ ಇಚ್ಛೆನೆ ಎಸ್ ನೋ ಐಡಿಯಾ ತುಲ್ಲ ಸೊ ಗೈಸ್ ಯಾರನ್ನೆಲ್ಲ ತೂಂದಿತ್ತು ನಿಗಳ ಫ್ಯಾಮಿಲಿ ಫ್ರೆಂಡ್ಸ್ ಬಂತೆ ಸಜೆಸ್ಟ್ ಮಲ್ಪಲಿ ನಮ್ಮ ಚಾನಲ್ ಬರಡು ಜಾಯಿನ್ ಆಡೋನಿಗೆ ಪಾತಿರ್ಗ ದಲ ಕ್ವಶನ್ ದಲ ಆನ್ಸರ್ ಕೊಡಿತನ ಕೇನಲಿ ಆನ್ಸರ್ ಕೊಲ್ಪ ಮಗ ನಿಗಳ ದಲ ಪ್ಲಾನ್ ಇತ್ತಿನ ಪಲ್ಲಿ ನೆಕ್ಸ್ಟ್ ಲಾಗ್ ದಾದ ಮಲ್ಪಲಿಂದು ಸೊ ಅವೇನ್ ಮಲ್ಪ ಟ್ರೈ ಮಲ್ಪ ಸೊ ಐನ ಜನ ಜಾಯಿನ್ ಅಲ್ಲಿ ಅಂತ ಪಾತಿರ್ಗ ಬೋರ ಒಂದು ಅವಳು ಇನ್ನು ಇರುವೇರಿ ಬೇಜಾಗ್ಲಿರ್ಲಿದ್ದೀರಿ ರಾಹುಲ್ ಮಲ್ಪಲ್ಲಿ ರಾಹುಲ್ ಹೊರಂಗ ಬೋತೆ ರೈಟನ್ ಹೊರಂಗ ಬೋತ್ನಿ ಬತ್ತೇನ ದಾದನ ದಾಲ ಗೊತ್ತಾವ ನಿಜ್ಜಿ ಅದೇ ನಮ್ಮ ಪಂದಿತ್ತ 4 ಗಂಟೆ ಬರ್ಪ ಅಂತ ಪನಿ ಬೊಕ್ಕ ಬರಂದಿ ಕೊಲ್ರ ಜೊತೆ ಸೊ ಇತ್ತು 4 ಗಂಟೆ ಬತ್ತು ಕುಲ್ದ ಏರ್ಲ ಜಾಯಿನ್ ಆಗ್ಬೋದು ಅಜ್ಜಿ ಮಾರ ಮಧ್ಯಾಹ್ನ ಉಳ್ಳೇರು ಬಟ್ ಜನ ಮಸ್ತ್ ಅಂತ ಜಾಸ್ತಿ ಆತನ ಲಾಯ್ಕಿತ್ತು ಏನ ಮೋನೆಡ್ ಕಾಲಿ ಗಡ್ಡ ಚೆಕ್ ಆಯ್ತು ಸೈಪುನೆ ದಾದ ಮಲ್ಪುನ್ ಬನ್ನಿ ಭಯಂಕರ ಬಿಸಿ ಆತ ಎಂಕಲ್ಲ ಇಲ್ಲದಲ್ಪ ಪಾಡಿ ಉಂಟು ಬಲಿ ಎಡ್ಡೆಲ್ಲ ಆ ಪಾಡಿ ಅಲ್ಪ ದಾದ ಉಂಟು ಅಲ್ಪ ದಾಲ ಇತ್ತನೆ ಬರಲಿ ಪಾಡಿ ದಾದ ತಪ್ಪು ಅಲ್ಪ ಇದಕ್ಕೆ ತಪ್ಪು ಮಲ್ಪ ಇದಕ್ಕೆ ಬೆತ್ತಲಿ ಕೈಗಂಜಿ ಮಾತ್ರ ತಪ್ಪು ಅಲ್ಪ ತಪ್ಪು ಮಲ್ಪುನಿ ಸ್ವರ್ಣದಾರನ ಒಂದು ಮೂರು ಕಿಸೆಟ್ ಉಂಟು ಮಾರಿ ವಾಚಿದೆ ದಪ್ಪ ದಪ್ಪ ಬರುಚು ಆಯ ಮುಡಿಯ ಯಾವ ಮಾರ ಗಾರ್ಡ್ ಬಾಡ್ರಬಹುದು ಮಾರ ಪಾಡಿ ಹತ್ತು ಮಾರ ಓ ಓ ಓ ಯಾಂದಲ್ಲ ಪಂಡೆನ ಪಾಡಿನ ಪನ್ನೀರ್ ಪಾಡಿಂದು ಎಂಕಲ್ ಇಲ್ಲದಲ್ಪ ಅಲ್ಲ ಎಂಕಲ್ ಇಲ್ಲದಲ್ಪ ಪಾಡಿ ಉಂಟು ಪಾಡಿ ಎಂಕಲ್ ಇಲ್ಲದಲ್ಪ ಪಾಡಿ ಪಾಡಿ ಬಂಡೆ ಹಲೋ ಹಾ ರಾಹುಲ್ ಫೋನ್ ಲೈವ್ ಉಡಲ್ಲ ದಿಲ್ಲ 5 ಗಂಟೆ ಉಂಟು ಲೈವ್ ಉಂಟಿಲ್ಲ ಲೈವ್ ಬಲ್ಲ ಫ್ರೆಂಡ್ಸ್ ಮಾತ್ರ ರಾಶಿ ಮಲ್ಪನೆ ಆಡ್ಲಿ ಲೈವ್ ಹಲೋ ಲೈವ್ ಲೈವ್ ಬಲ್ಲ ಲೈವ್ ಬಲ್ಲ ಹಲೋ ಅಲ್ಲ ನಮ್ಮ ಲೈವ್ ಇಲ್ಲ ಋತಿಕ್ ಪಾದೆ ಪಾದೆ ಪಾದೆ. ಬರಲ್ಯಾ ಒಲ್ಪಲ್ಲ ಸಿರ್ಲಲ್ಲ ಬೇಗಲ್ಲ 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 ಸೊ ಗೈಸ್ ಇತ್ತಿನ 4:35 ಅನ್ನಾಗ ರಾಹುಲ್ ಬರ್ಪುನ ಚಾನ್ಸಸ್ ಉಂಡು ಪಾದಿ ರಾಕ್ ಉಂಡಿಗೆ ಕಲ್ಲುಂಡಿಗೆ ಕಲ್ಲು ಬುದ್ದ ಮಂಡ್ಯದ ಅಂದು ಸವಿತಯ ಕರೆಗಲ್ ಪಾದೆ ಓಲು ಅಲ್ಲಿ ಇಲ್ಲು ನಿಯರ್ ಅಡಿದೆ ಸ್ವಲ್ಪ ಪಾದಿಂದ ಸ್ವಲ್ಪ ಸಂಕಲ್ಪ ದನಿಕುಲು ನಮಸ್ಕಾರ ದನಿಕುಲು ನಾವು ಪೂರ್ವ ತೋಪಾಗ ಸುರುಕು ಹಾರ್ಟ್ ನೆಕ್ಸ್ಟ್ ರೀತಿಗೆ ವಿಕ್ಟ್ರಿ ಲೆಫ್ಟ್ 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 ಉಲ್ಟಾ ಟಂಗ ಟಂಗ ಸರ್ತ ಪಾತನು ಅಯ್ಯೋ ಒಂದು ಮತ್ತೆ ಕಾಪಡಿ ಬ್ರೋ ಎನ್ನ ಒಂಜಿ ಲಾಗ್ ಬರ್ಪುಂಡು ಇನಿ ತೂವರ ಬನ್ ಈ ಸುರುಕ್ ಲಾಗ್ ಪಾಡಿ ಬೊಕ್ಕ ತೂವರ ಬನ್ಕ ಇನಿ ಪಾಡುವನಾ ಸೊ ಗೈಸ್ ಲೈವ್ ತೂನ್ ಯಾರನ್ನ ತುಯಿನಕುಲು ವೀಲ್ಸ್ ಆನ್ ಡರ್ಟ್ ಬಂದೊಂಜಿ ಚಾಟ್ ಬರೋದುಂಡು ಆ ಚಾನಲ್ ಬೋದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಮೋಟೋ ಲಾಗ್ ದ ಚಾನಲ್ ಏನ್ ಪಿನ್ ಮಲ್ಪೆ ಆನ್ ಮೆಸೇಜ್ ಪಿನ್ ಆದ ಮೆಸೇಜ್ ಪೋದು ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೊಕ್ಕ ಐ ಟೆಡೆಡ್ ಮೋಟೋ ಲಾಗ್ಸ್ ಬರ್ಪುಂಡು ನನ್ನಡದ ಬೊಕ್ಕ ಇನಿ ಪಾಡುವೆಗೆ ಮಿಸ್ ಮಲ್ಪದೆ ತುಲಿ ಫುಲ್ ಆಫ್ ರೋಡ್ ಫುಲ್ ಪಂಡ ಖತರ್ನಾಕ್ ಆಫ್ ರೋಡ್
ವೈಟ್ ಬಿಯರ್ಡ್ ರಿತಿಕ್ ನಮಸ್ಕಾರ ಬ್ರೋ ಇರೆಗ್ಲೊಂಜಿ ಎಲ್ಲಿ ಹಾಟ್ ಅದು ಜಿಂಗಲ್ ಲೆಕ್ಕಡ ಪುಗ್ಗ ಬಿಡ್ಬೇಂದ್ರಿ ಮಂತೆ ಬರ್ಪೋತನ್ ಬರ್ ಪುಗ್ಗ ಪೂರಕಲ್ಲ ಒಂದೇ ಕ್ವಶನ್ ರಾಹುಲ್ ಬರೋದಿಲ್ಲಿ ವಿಲ್ ಸಾಂಡರ್ ಥ್ಯಾಂಕ್ಸ್ ಬಾಯ್ ವೆಲ್ಕಮ್ ಬಾಯ್ ನಮ್ಮ ಸಪೋರ್ಟ್ ಮಾಡ್ಕೊಂಡು ಜೈ ಪಾಕೆಟ್ ಡೇವಲ್ಲಿ ಅಕ್ಕ ಎಸ್ ಪಾಕೆಟ್ ಡೇವಲ್ಲಿ ದೆತ್ತಿದ ದೈವಾಡ ಬೈಬಲ್ ಪಾದಗೆ ಪನ್ನೆತ ನಾಲ್ಕು ಬುಕ್ ಜಾಯಿನ್ ಅವರ ಸ್ಟಾರ್ಟ್ ಅಪ್ ಮಗ ನಾನು ಫಾರ್ವರ್ಡ್ ನಾನು ಹೇಳಿದ್ರೆ ಐನೇ and song would disco lights ಚಂದ ಅನ್ಸುತ್ತೆ ಪದ ಎನ್ನ ಫ್ರೆಂಡ್ಸ್ ಕಾಲ್ ಮಾಡ್ತು ಫೋನಲ್ಲಿ ಲೈವ್ ಸುರಣ್ಣ ಸುರ ಅದೇತ್ ಕೊಡ್ತಾ ಇರ್ತಾರೆ ಬಲ್ಲಿ ಹಾಕಿದ್ರ ನಿನ್ನ ಕೂಜಲ್ ಎನ್ನ ಗಡ್ಡ ನಮಗ್ ಸೆಲೂನು ಬರ ಪುರ್ಸದ ಇಚ್ಚ ಅಂಚ ಟೈಟ್ ಪಾತ್ನಾಗಲ್ಲ ತೋಜೋದು ಇಲ್ಲ ಮೋನಿನ ಗಡ್ಡದಿ ಈ ನಾನೊಂದು ದೂರ ಕೊಂಡು ಸರಿ ನಾವು ಕೂಡ ಸೇರ ಮೂಲೆ ಮಾಡಿದ್ವಿ ಇದಕ್ಕೆ ಬರ್ಕ ಮುಟ್ಟ ಅಂತ ಕರೆಕ್ಟ್ ಇಲ್ಲ ಇದೇ ಬರೋಣ ಆದಿದ್ದು ಬರುತ್ತೆ ಅರ್ಧ ಈತ್ ಕರೆಕ್ಟ್ ಕತ್ತಲೆ ಫುಲ್ ಕತ್ತಲೆ ಎಂತೂದ ಒಂದು ಪೊಸಿಷನ್ ಕರೆಕ್ಟ್ ಅದೊಂದು ಫೀಲ್ ಬರ್ಸನ ಗಾಳಿ ರಡ್ಲ ಮಿಕ್ಸ್ ಸೊ ವೈಟ್ ಬಿಯರ್ಡ್ ಋತಿಕ್ ಆ ಇಟಾಜಿ ಗೊಂಜಿ ಮೆಲ್ಲೊಂಜಿ ಕೂಪಾಡ್ಲಿ ಅವ್ರ ಮೆಸೇಜ್ ಓದಿದ್ದೀರಲ್ಪ ಪಾತಿರ್ಗಂತೆ ಹೊರ್ತು ಬೊಕ್ಕ ಲೈವ್ ಕ್ಲೋಸ್ ಮಾಡ್ಕುವ 1 ಗಂಟೆ 5 ಗಂಟೆ ಮಟ್ಟ ಮಾತ್ರ ಇಪ್ಪು ಸೊ ಇನ್ನು ಈ ಮಧ್ಯಾಹ್ನ ಪಾಡ್ದೆ 10 ಗಂಟೆ ಆದಾಗ ಪಾಡ್ದೆ ಇನ್ಸ್ಟಾಡ್ ಪೋಲು ಬರ್ಪೇಂದು ಸೊ ಪನಿ ಬೊಕ್ಕ ಬರ್ಡೆ ಸವಿತಾ ಸೋಣ ಆಂಟಿನ ಸ್ಯಾರಿ ಪಾಡ್ಲಿ ವಿಂಡೋ ವಿಂಡೋ ಸ್ಯಾರಿ ಅತ್ತು ವಿಂಡೋಗು ಮಂದಿರಿ ಪಾಡ್ಲಿ ಬಟ್ ನರಕ್ಕ ತೋಜರು ಪಾಂಡ ಕರೆಕ್ಟ್ ಇತ್ತು ಒಂದು ಹೋತು ಮಾರ ಕರ್ಮ ಎಂಡ್ ಗೇಮೋ ಹೆಲೋ ಬ್ರದರ್ಸ್ ಹಾಯ್ ಬ್ರದರ್ ಐ ಆಮ್ ಸಾತ್ತಿ ಫ್ಯಾಮಿಲಿ ತಗ್ಲಿ ಒಂಜಿ ಹಾಟ್ ನಿನ್ನ ಪುಗ್ಗ ಹೋದನ್ ಟೈಮ್ ಕೊಡಿ ಬೈದಾಗ್ಲೇ ಕೂಡ ಆಂಟಿನ ಸ್ಯಾರಿ ಬಾಂಡಿ ತಾಂಟಿ 14 ಹಾಕ್ಬೇಕು ನಾವು ಅಂಚೆ ಪಾಟನ ಬೆಡ್ಶೀಟ್ ಉಂಟು ಉಂತು ಜಾತಿ ಕಂಡಿ ಎಲ್ಲ ಹಾಟ್ ಕಡಪಲಿ ಬ್ರೋ ಒಂಜಿ ಚಾನಲ್ ಒಂಜಿ ಎದುರು ಸಜೆಸ್ಟ್ ಮಾಡ್ಲಿ ನಿಗೆಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಂಜಿ ಲೈವ್ ಡೊಲ್ಲ ಅಂದ್ ಪಾಡ್ಲಿ ಬತ್ ಜಾಯಿನ್ ಆವಾಡಿ ಅಂತೆ ಜನ ಅಂಡ ಪಾತಿರ ಗಮ್ಮತ್ ಹಾಕು ಹಲೋ ರಿತಿಕ್ ಬ್ರೋ ಹಲೋ ಚಾದ ಬೈಯದ ನಾಳೆ ಬಲೆ ಜಾಯಿನ್ ಅಲ್ಲಿ ಪಾತಿರ ಗೊಂತೆ ಕೊಡ್ತು ವೈಟ್ ಬಿಯರ್ಡ್ ರಿತಿಕ್ ಹಾಟ್ ಕುರಿಯನ್ ಹಾಟ್ ಬಲಿ ರಿತಿಕ್ ಕ್ಯಾಮರಾ ಸರ್ತ ಗೊತ್ತು ರಿತಿಕ್ ಹಾಟ್ ಕೊರು ಓ ಉದರ್ ಸೇಮ್ ಐಕೆ ಬನ್ನಿ ನಿಂದೆ ಬಗ್ಗೆ ರಕ್ಷಾ ಶೆಟ್ಟಿ ಹಲೋ ನಮಸ್ತೆ ನೀನ ಇಂಚನ ಅವ್ನು ಪೆಕಲ ಪಿಂಪಿ ನಿನ್ನ ಬಲೂನ್ ಕಡ ಕುದ್ರೋಳಿಗೆ ಬಲಿ ದಸರಾ ಪಕ್ಕ ಕುದ್ರೋಳಿ ದಸರಾ ಬರ್ಪ ಅವೇನು ತುಳು ಟಾಕ್ಸ್ ಹಾಯ್ ಬ್ರೋ ಐ ಡೋಂಟ್ ನೋ ನಮ್ಮ ಚಾನಲ್ ಬರ್ನ ಪೂರ ನಮ್ಮ ಮಕ್ಕಳು ಪೂರಕ್ಲೆ ಆಟ ಕೊರಪು ನಿಂದಿ ಧರ್ಮದ ಲಾಸ್ಟ್ ಸೊ ಗೈಸ್ ಇಂಚನೆ ಲೈವ್ ಡಿಪ್ಲೇ ಲಾಸ್ಟ್ ಕೊಂಚ ಎಲ್ಲಿ ಅನೌನ್ಸ್ಮೆಂಟ್ ಉಂಡು ಸೊ ಆ ಎಲ್ಲಿ ಅನೌನ್ಸ್ಮೆಂಟ್ ಅನ್ನು ಕೇಂದ್ರ ಪೋಲಿ ಲಾಸ್ಟ್ ಒಂದು 5 ಮಿನಿಟ್ಸ್ ಇತ್ತು ಅನೌನ್ಸ್ ಮಲ್ಪುವ ಸೊ ಅವೇನೊಂದು ಎಲ್ಲೆ ಮಟ್ಟದ ಕೇಂದ್ರ ಪೋಲಿ ಕುದ್ರೋಳಿಗೆ ಫ್ಯಾನ್ ಪಾಡ್ತಿ ಗಾಲಿ ಬರ್ನೋದಿಲ್ಲ ಎಕ್ಸಾಮ್ ಸ್ಟಾರ್ಟ್ ದೂರ
ಬರ್ತಾ కొంచెం ಎಕ್ಸಾಮ್ ಆಗ್ಬೇಕು. ಮೊಬೈಲ್ ಸೌಂಡ್ ಬರ್ತದೆ ತುಂಬ ಕೂಲಾಗಿ. ಸೊ ಗೈಸ್ ಎರೆಗಂಡಲ್ಲ ಮೊಬೈಲ್ ಫ್ಯಾನ್ ದ ಸೌಂಡ್ ಇರಿಟೇಟ್ ಆಗುಂಡು ಅಂತ ಅನ್ಲಿ ಅವನು ಇತ್ತಿಂದ ಫ್ಯಾನ್ ಆಫ್ ಮಾಡ್ತು ಫ್ಯಾನ್ ಸೆಕೆ ತಡೆತಂದ್ರು ಅವನು ಜಾತಿ ಎಕ್ಸಾಮ್ ಮುಗಿದು ಬಲಿ ಓಕೆ ಓಕೆ ಬರ್ತಾ ಫ್ಯಾನ್ ದ ನಾಯ್ಸ್ ಅವನು ಇತ್ತಿನ ಬಲ್ಲೆ ಗೈಸ್ ಒಟ್ಟು ಬರ್ಪಾ ಅಂಬಲೆ ಅಲ್ಲ ಹಲೋ ಮಲ್ಲಿ ಆದಿಜ್ಜಿ ನಾಯ್ಸ್ ಗೇಮ್ ಗೊಬ್ಬನಾಗ ಫ್ಯಾನ್ ನ ಸೌಂಡ್ ಅವು ಗೇಮ್ ಬಂದ್ ಮಾಡ್ಲಿ ರಾತ್ರಿ ಫ್ಯಾನ್ ಬಂದ್ ಮಾಡ್ತಾರೆ ಇತ್ತೆ ಬರೋದುಂಡಿ ಬಟ್ ಇರಿಟೇಟ್ ಆಗುಂಡ ಸೌಂಡ್ ಫ್ಯಾನ್ ದ ಸೌಂಡ್ ಇರಿಟೇಟ್ ಆಗುಂಡು ಒಂದು ಪನ್ಲಿ ನಮಗೆ ಡೌಟ್ ಕ್ಲಿಯರ್ ಮಾಡ್ಕೊಂಡು ಹತ್ತಿಂದ ಆಫ್ ಮಾಡ್ತಾರೆ ಫ್ಯಾನ್ ಸೆಕೆಂಡ್ ನೈಟ್ ಮಾಡಿ ಇಚ್ಚಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಸೆಕೆಂಡ್ ಹೋಯ್ತು ಕಣಕುರದಲ್ಲಿ ಲೈವ್ ಇತ್ತು ನಮ್ಮನ್ನ ಯೂಟ್ಯೂಬ್ ರಕ್ತೇಶ್ವರಿ ಅಮ್ಮ ಹಾಯ್ ಬ್ರೋ ನಮ್ಮನ್ನ ಕೇರ್ ಟೇಕರ್ ಅದಕ್ಕೆ ಮಲ್ಲಾಟ್ ಕ್ಯಾಂಪು ಕೋಟ ಉಂಗ ಬುಡ ಬರ್ಚಿ ಕಮ್ಮಿದ ಮಾಲ್ ನಮ್ಮಂಗಿ ಸೊ ಗೈಸ್ ದಲ್ಲ ಕ್ವಶ್ಚನ್ ದಲ್ಲ ಲಾಗ್ದ ಬಗ್ಗೆ ದಲ್ಲ ಪನ್ಲೆ ಅಂತ ಡಿಸ್ಕಷನ್ ಮಾಡ್ಬೇಕು ಅದೊಂದು ಇಂಟ್ರೆಸ್ಟ್ ಆಗ ಲೈವ್ ಇಡು ಕುಲ್ರ ಇದನ್ನ ಬೋರ್ ಬರ್ತದೆ ಮನೆ ಬಗ್ಗೆ ಕೂತು ಸೊ ದಲ್ಲ ಕ್ವಶ್ಚನ್ ಗೆ ಇಲ್ಲಿ ಆನ್ಸರ್ ಮಾಡ್ಬೋದು ಅದಲ್ಲ ಪಾದೇಗ ವಿಂಡೋಸ್ ಬೆಡ್ಶೀಟ್ ಬಾಯ್ಲಿ ವಿಂಡೋಸ್ ಬೆಡ್ಶೀಟ್ ಪಡ್ಡ ಪಾಡ್ದು ತೂಕ ಉತ್ತರ ಇಜ್ಜನ್ ಕನ್ಫರ್ಮ್ ಇತ್ತು ಸರಿ ಕ್ಲೋಸ್ ಮಾಡಿ ಕೂತು ವಾವ್ ಸೂಪರ್ ಮಾರ ಥ್ಯಾಂಕ್ ಯು ಫಾರ್ ದ ಸಜೆಷನ್ ಎಕಡ್ಲ ಬಂದಿತ್ತೀರ್ ಮಾರ ಸವಿತಾ ಬಂದಿತ್ತು ನಮಗ್ ಪಾಡ್ ರಾಮ್ಸನ್ ಯಾತಿ ಸೊ ಎಂಚ ಉಲ್ಲರ್ ನಮ್ಮ ಬ್ಯೂಟಿಫುಲ್ ಬ್ರದರ್ಸ್ ಇರ್ಲೆಗಂಡಿ ಬ್ಯೂಟಿಫುಲ್ ಬ್ರೋ ಎರಡು ಜನ ಸಜೆಸ್ಟ್ ಮಾಡ್ತೀರಿ ಬೆಡ್ಶೀಟ್ ಪಾಡ್ಲೆಂದು ಸೊ ಎಕಡ್ ಸವಿತಾ ಸುವರ್ಣ ಬಂದು ಇತ್ತೆ ಆಶ್ ಬಂದು ಸೊ ನಮ್ಮ ಪಾಡ್ದ ಸೊ ತೆಟ್ಟೆ ತೋರಿಸಲ್ಲ ಎರಡು ಜನ ಸೊ ಥ್ಯಾಂಕ್ ಯು ಕುರ್ಗೂರ್ ಧರ್ಮದೀಪನ ಬಿಟ್ರೆ ರೂಗೆ ಸೆಲೂನ್ ಹೋಗು ಹೆಂಗ ಕ್ರಿಸ್ಟಿಯನ್ ಬಂದಿಲ್ಲ ಸಕ್ಕದಿದ್ದ ಸೊ ಗೈಸ್ ಒಂದೇ ಪಾತಿರ್ಕ ಅದೆಲ್ಲ ಕ್ವಶನ್ ದಾದ ದಾದ ಬಂದ್ಕೊಂಡು ಒಂದೇ ಗಮ್ಮತ್ ನೋಡುವ ಕೇಳೊಂದು ಇಪ್ಪಿನ ಆನ್ಸರ್ ಕೊಡೋದಿಕ್ಕು ಜನ ಬೋರ್ ಆಗ್ತೈತೆ ಕನ್ಫರ್ಮ್ ಬೋರ್ ಆಗ್ತದೆ ಇನ್ನ ಫ್ರೆಂಡ್ಸ್ ಆಗ್ಲಿತ್ತಿನ ಪಾತಿರ್ಲಿ ನಿಹಾಲ್ ಬಳ್ಳಾಲ್ ಕಂಜಿಲ್ಲ ಕುದಿ ಇನ್ನೇನು ಪಾಡ್ದ ಮುಲ್ತ ಕಂಜಿಲ್ಲ ಬಂಡ ಮುಲ್ತ ಬೊಕ್ಕ ಅಲ್ಪ ಮಿಯಾದ ಕಂಜಿಲ್ಲ ನೆಕ್ಸ್ಟ್ ಕುದಿತ್ತಲಾಗ್ ರಡ್ಡು ವಾರ ಬಿಡ್ದು ಸೊ ಇನಿ ಪೋದಿತ್ತ ಕುದಿಕ್ ಬಟ್ ಇನ್ನು ಅಡ್ಡಬಲ ಇದ ಸೊ ಇನ್ನಿತ್ತ ಕುದಿತ್ತಿನ ಅಡ್ಡಬಲ ಇದ ಸೊ ಇನಿ ನೈಟ್ ಇದಿಂದ ಎಲ್ಲೆ ಮಾರ್ನಿಂಗ್ ಅಪ್ಲೋಡ್ ಆಪುಂಡು ಲಾಗ್ ಎಡಿಟ್ ಮಾಡ್ಕೊಂಡು ಬೇಲುಂಡು ಅಂಚಂತೆ ಟೈಮ್ ತಿಕ್ಕಿ ಇನಿ ಪಾಡ್ವೆ ಇದನ್ನೆಲ್ಲ ಕಾಂಡ ಕನ್ಫರ್ಮ್ ಸೊ ಮಿಸ್ ಮಲ್ಪದಿ ತೂಲೆ ನಿಗಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಲ್ಲ ಸಜೆಸ್ಟ್ ಮಲ್ಪಲೆ ಎಡಿಟ್ ಲಾಗ್ಸ್ ಉಂಡು ಸೊ ನಿಕುಲ್ ಒಂದು ಇಂಟ್ರೆಸ್ಟ್ ಕೊಟ್ಟು ತೂಯರ್ನ ನಿಗ್ಲಿ ಗೊತ್ತಾಗ್ಲಿ ಎಡ್ಡೆ ಉಂಡು ಲಾಗ್ಸ್ ಸೊ ಕೆಲವು ಲಾಗ್ ಮಸ್ತ್ ಎಡ್ಡೆ ಉಂಡು ಬಟ್ ಅವ್ರ ಅನ್ನ ಹಚ್ಚಿ ಕೆಲವು ಲಾಗ್ ಬೊಕ್ಕ ಕೆಲವು ಓಕೆ ಆಗಿತ್ನ ಕೆಲವ್ರ ಅನ್ನ ಹತ್ರ ಕೆಲವು ಪ್ರಾಬ್ಲಮ್ ಉಂಟು ಬಟ್ ಈ ಸಲದ ಚಾನಲ್ ಎಡ್ಡೆ ಉಂಡು ಸೊ ಐನಾತ್ ಮೆನ್ಷನ್ ಮಲ್ಪಲೆ ಮಾತಾಡಕ ಎಸ್ ಬ್ರೋ ಎಸ್ ಲೆಫ್ಟ್ ಈ ರೇಟ್ ಕೊಂಡು ಹಿಂಚಿಲ್ವಾ ಕೊರ್ಗೆ
ಇದು ರಿಟರ್ನ್ ಫೋಕಸ್ ಆಡಿನ ಬೇರೆ ಕುದಿ ಪಂಡದ ದಿ ಕುದಿ ಪಂಡ ಈ ಎಕ್ಸ್ಪ್ಲೇನ್ ಅನ್ಬಿಡ್ತಾರೆ ಫುಲ್ ರೀತಿಗೆ ಕುದಿ ಬರುತ್ತೆ ಇದೆ ಕಮಲ ಗೊತ್ತಿದೆ ಕಮಲ ಗೊತ್ತಿತ್ತು ನಮ್ಮಲ್ಲಿ ಕಮಲ ಗೊತ್ತಿದ್ದಾರೆ ಕುದಿ ಬಂಡ ಕಮಲ ಪ್ರಾಕ್ಟೀಸ್ ಮಾಡ್ಕೊಳ ಏರೋಪ್ಲೇನ್ ಇಂಚ ಪ್ರಿಪೇರ್ ಆವಡಲ್ಲಿ ಇದು ರನ್ನಿಂಗ್ ಪ್ರಿಪೇರ್ ಆಗ್ತಾರ ಸ್ಪೋರ್ಟ್ಸ್ ಡೇ ಮಾತ ಅಂಚೆ ಕುದಿ ಸೊ ಏರುಕುಲ್ನ ನಮ್ಮ ಮೈನ್ ಕಮಲ ದುಂಬುದ ಎಲ್ಲ ಮಟ್ಟದ ಪ್ರಿಪರೇಷನ್ ಸೊ ಪ್ರೀ ವರ್ಕೌಟ್ ಏರು ಸೆಟ್ ಆವಡು ಬೊಕ್ಕ ದಾಲ ಮಾರ್ನಾಗ ಮತ್ತೆ ವ್ಯತ್ಯಾಸ ಬಂದು ಕುದಿ ಕುದಿ ಬಂದು ಆಸ್ ಡೇ ತುಳು ಟಾಕ್ಸ್ ಬ್ರೋ ಎನ್ನಲ್ಲ ತುಳು ಚಾನಲ್ ಉಂಡು ಐಕ್ಲ ಸಪೋರ್ಟ್ ಮಲ್ಪಲೆ ಬ್ರೋ ಇನ್ನ ಚಾನಲ್ ಒಂದೇ ನಾ ಒಂದೇ ಬುದಾಡು ಉಂಡ ಬೇತೆ ಬುದಾಡು ಉಂಡು ಒಂಜಿ ಪನ್ಪರ ಪಂಡ ಯಾನ್ ಇತ್ತೆ ನೀರೇನು ಏನಂಪೇರು ಪ್ರಮೋಟ್ ಮಲ್ತುಡ್ಪೆ ಸೀರಿಯಸ್ಲಿ ರಿತಿಕ್ ಆನ್ಲೈನ್ ಕ್ಲಾಸ್ ಮಲ್ಪುಲೆಕ ತೋಜ್ವಿ ಬೊಕ್ಕ ಆನ್ಲೈನ್ ಕ್ಲಾಸ್ ಮಲ್ಪುಲೆಕ ತೋಜಂದೆ ನಮ್ ಕುಲ್ತೇನ ಇರುವೇರಿ ಸೊ ಆಸ್ ಡೇ ತುಳು ಟಾಕ್ಸ್ ಇವ್ನ ಒಂದೇ ಚಾನಲ್ ಒಂಜಿ ಕನ್ಫರ್ಮ್ ಮಲ್ಪುಲೆಗೆ ಓ ಓಕೆ ಎಸ್ ಬ್ರೋ ಸೊ ಈಗ ಬೊಕ್ಕಲ ಕಮಲದ ಬಗ್ಗೆ ಹೆಚ್ಚು ಇಂಟ್ರೆಸ್ಟ್ ಇತ್ತಂದ ಅಲ್ಲಿ ನನ್ನ ಎಡಿಟ್ ವಿಡಿಯೋ ಅದು ಮಾಡುವ ಆದ್ರೆ ನೀ ಕನ್ಫರ್ಮ್ ಮಾಡ್ತಿದ್ದೀರತ್ತ ಆಸ್ ಜೆ ತುಳು ಟಾಕ್ಸ್ ಒಂದು ಕನ್ಫರ್ಮ್ ಮಾಡ್ಲಿ ಅವು ಬೆಡ್ಶೀಟ್ ರೀಸನ್ ಅವು ಚಳಿ ಅವನಿತ್ತಲ್ಲ ಈಗ ಅವ್ರ ಪಾರ್ಟಿ ಇದಂತು ಚಳಿ ಅನ್ಕೂಲಕ್ಕಲ್ಲ ಇಲ್ಲಿ ಕೂಡ ಬೆಡ್ಶೀಟ್ ರೀಸನ್ ಅವು ಚಳಿ ಅವನಿತ್ತಿನ್ಗೆ ಬಿದ್ದಿತ್ತಿನ ಈಗ ಆರ್ಲ ಒಂದೇ ಚಾನಲ್ ಸೊ ಆಸ್ ಜೆ ತುಳು ಟಾಕ್ಸ್ ಒಂಜಿ ಎಸ್ ಬ್ರೋ ಅತ್ತಿಯನ ಓಕೆ ಸಾರಿ ಬ್ರೋ ಅತ್ತಿಗೆ ಅಪೋಲಜಿಸ್ ರಿಪೋರ್ಟ್ ಸೊ ಓಕೆ ಎಲ್ಲ ಒಂದು ಚಾನಲ್ ಓಕೆ ಓಕೆ ಸೊ ಗೈಸ್ ನಾನು ಪಿನ್ ಮಾಡ್ತಂದಿಲ್ಲ ಈ ಚಾನಲ್ ಸೊ ಗೈಸ್ ಯಾನೊಂದು ಚಾನಲ್ ಪಿನ್ ಮಲ್ತೆ ಆಸ್ ಜೆ ತುಳು ಟಾಕ್ಸ್ ಬಂದು ಸೊ ನಮ್ಮನ್ನ ಸಬ್ಸ್ಕ್ರೈಬ್ ಮಲ್ಪುವ ಸೊ ನಿಕುಲು ನಮ್ಮನ್ನ ಲೈವ್ ಡೈರಿ ಮಾತ ಉಳ್ಳಾರು ಆ ಚಾನಲ್ ಜೊತೆಗೆ ಪೋದು ಆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಎಟ್ಟು ಸಪೋರ್ಟ್ ಮಲ್ಪಲಿ ದಯಕೊಂಡ ನಮ್ಮನ್ನ ಬದಾಗ್ಲಿ ನಮ್ಮನ್ನ ಸಪೋರ್ಟ್ ಮಲ್ಪೋಡು ಸುರು ಬೊಕ್ಕ ಬಾಕಿದಾಗ ಸಪೋರ್ಟ್ ಮಲ್ಪೀರು ಸೊ 5 ಜನ ಏರ್ ಮಾತ ಲೈವ್ ಉಳ್ಳಾರು ಬೊಕ್ಕ ನಮ್ಮ ಚಾನಲ್ ಬೊಕ್ಕ ಬದದು ನಮ್ಮ ಲೈವ್ ತೂಪಾರು ಆಸ್ ಜೆ ತುಳು ಟಾಕ್ಸ್ ಈ ಚಾನಲ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಎಟ್ಟೆ ಸಪೋರ್ಟ್ ಮಲ್ಪಲಿ ಸೊ ಥ್ಯಾಂಕ್ ಯು ಐತ ಎಫೆಕ್ಟ್ ಆನ್ಲೈನ್ ಕ್ಲಾಸ್ ದಲೆಕ ತೋಜು ಅವು ಹೊಸ ಅಪ್ಡೇಟ್ ಕೊಟ್ಟಾಗ ನಮಕ್ ಐತ ಮಿತ್ತೆ ಮನ ಸಾಪ್ ಪೂರ ಐತ ಹೊಸ ಹೊಸ ಎಫೆಕ್ಟ್ ಬರ್ತೆ ನಾವು ಯೂಸ್ ಮಾಡ್ತಂದಿಲ್ಲ ಗಮನ ಆಸ್ ಜೆ ತುಳು ಟಾಕ್ಸ್ ಅಡಿಗೆ ಬೋರ್ಡು ಪಿನ್ ಮಾಡ್ತದೆ ಲೈವ್ ಅಡೆ ಬೋದು ಸಬ್ಸ್ಕ್ರೈಬ್ ಸೊ ಗೈಸ್ ನಮ್ಮನೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಾಡ್ತಂದಿಲ್ಲ ಸೊ ನೆಕ್ಸ್ಟ್ ನಿಕುಲ್ ಏನ್ ರಿಚ್ ಸಬ್ಸ್ಕ್ರೈಬ್ ಸೊ ನಮ್ಮ ಸಬ್ಸ್ಕ್ರೈಬ್ ಮಲ್ತ ಸೊ ನಮ್ಮದ ಆತ್ಮಲ್ಲ ಚಾನಲ್ ಅತ್ತು ನಮ್ಮ ಇತ್ತೆ ಬಿಗಿನರ್ಸ್ ಆಂಡಲ ನಮ್ಮ ಒಂದು ಎಲ್ಲೇ ಮಾಡಿಟ್ಟು ಪ್ರಮೋಟ್ ಮಾಡ್ತಂದಿಲ್ಲ ನಮ್ಮನಿದೆ ಬಿಗಿನ್ ಸ್ಟಾರ್ಟ್ ಮಾಡಿದ ನಾತಿ ನಮ್ಮ ಹೊಸ ಚಾನಲ್ ಸೊ ನಮ್ಮನೆ ಏತ್ ಜನ ಉಳ್ಳಾರು ಸೊ ಆರ್ನ ನಿಕುಲ್ ಹೊಸ ತಂದಂಡ ಬೋದು ಸಬ್ಸ್ಕ್ರೈಬ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಾಡ್ತಾರ ಮಲ್ಲೇಜಪ್ಪ ಥ್ಯಾಂಕ್ ಯು ಐಟು ಮತ್ತೆ ಥ್ಯಾಂಕ್ ಯು ಕೊಡೋದಿಗೆ ನಮ್ಮನೆ ಹೊತ್ತ ಲೈವ್ ವಿಡಿಯೋದ ಒಟ್ಟಿಗೂ ಅವ್ನಿಗೆ ಹಾಟದಪ್ಪ ಸಿನಿಮಾ ಇಟ್ಕೊಂಡು ಮಾರೆ ಒಂಜಿ ರೆಸಿಪಿ ಇದೆಲ್ಲ ಮಲ್ದಲ್ಲಿ ಅತ್ತಿ ಆಯ್ತಾ ಓಕೆ ಓಕೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಇತ್ತು ಬರೋದು ಸೊ ಗೈಸ್ ಇಂಟರ್ನೆಟ್ ಪ್ರಾಬ್ಲಮ್ ಆದಿತ್ತು ಸೊ ಅಂತ ಸ್ಟಕ್ ಆದಿಪ್ಪು ನಿಕಲ್ನ ಲೈವ್ ಸೊ ನಮ್ಮಲ್ಲಿ ಸ್ಟಕ್ ಆದಿಪ್ಪು ಇದು ಬೆದ್ದಲ್ಲ ಪ್ರಾಬ್ಲಮ್ ಬತ್ತಿಪ್ಪು ಉದಯ ಪಂಡ ನೆಟ್ವರ್ಕ್ ಹೋದಿತ್ತು ಸೊ ಕನ್ಫರ್ಮ್ ಬಂತೊಂಡೆ ಸೊ ಸರಿ ಆಂಡ್ ಇತ್ತೆ ಕರೆಕ್ಟ್ ಆಂಡ್ ನೆಟ್ವರ್ಕ್ ಸೊ ಆಸ್ಟ್ ಜೆ ತುಳು ಟಾಕ್ಸ್ ಚಾ ಆಂಡ್ ಆಂಡ್ ಈರ್ನ ಚಾ ಅಂಡಿ ಬೇದ ಚಾ ತಿಂಡಿ ಮಾತ ಸಿಸ್ಟರ್ ಗುರುವಾರ चार्ज निन्ना क्या बात पूछ क्या ना नहीं क्या बरना राव वीडियो बर्सो बरोबर बरोबर ना
ಸೊ ಗೈಸ್ ಇಂಟರ್ನೆಟ್ ಪ್ರಾಬ್ಲಮ್ ಅದಿದ್ರೆ ಸೊ ಇತ್ತು ನೆಟ್ವರ್ಕ್ ಸರಿ ಬರ್ತದೆ ಅಂಚ ಇತ್ತು ಕೂಡ ನಿಂದಿಗೆ ಪ್ರಾಪರ್ ಆದ ವಿಡಿಯೋ ಬರೋದಿತ್ತು ಛೇ ಧರ್ಮ ಇಂಟರ್ನೆಟ್ ದ ಬ್ಯಾರೋಡ ಮಿತ್ತಿರ್ತಾಂಡ್ ಮಾತ ഞാൻ എക്കടെ ಎಂದು ದೊಡ್ಡ ಮಾರೆ మళ్ళీ సరియా ఇట్స్ ఓకే సరియా అండి ನಮ್ಮ 10 minutes extend ల మంద వ్లాగ్ సారీ లైవ్ ಅಂದು ಮಾರೆ ನಮ್ಮಲ್ಲಿ ನೀ 2 ಸಲ ಶನಿ ಬರ್ತದೆ ನಾನು ಇದಾದಲ್ಲ ಕಾಂಡೆ ಕಾಂಡೆ ಅವ್ರು ವ್ಲಾಗ್ ಮಾಡ್ಕೊರ ಹೋದಿತ್ತೆ ಮಾರೆ ಅವಲೊಂದು ಜಾಂಡೆ ಹಾ ವಿಡಿಯೋ ಬರಬಹುದು ಅವ್ನು ವಿಡಿಯೋ ಮಲ್ದ ನಂಗೆ ಆತನು ನೀವು ಆಮ್ರು ಇತ್ತೆ ಲೈವ್ ತೋರ ಆಪನೆ ಕಡ ಆಪಿದ್ದು ಅಯ್ಯೋ ಸೋ ಸಾರಿ ಅವು ನಮ್ಮ ಇಂಟರ್ನೆಟ್ ಹೋದಿತ್ತು ನಂಗೆ ಗೊತ್ತಿಜಿ ಬೋತನ ಯಾನ್ ಸೈಡ್ ತೂಪೆ ಸೈಡ್ ಬರೋದುಂಡು ಇಂಟರ್ನೆಟ್ ಕನೆಕ್ಷನ್ ಲೋ ಉಂಡು ಐದು ಬೊಕ್ಕ ಕನ್ಫರ್ಮ್ ಮಲ್ತೊನ್ನಾಗ ಸರಿ ಅಂತ ಆ ವೈಫೈ ಉಂಡು ಆ ವೈಫೈ ಪ್ರಾಬ್ಲಮ್ ಇತ್ತು ಬಟ್ ಇದು ಕರೆಕ್ಟ್ ಸಾರಿ ಏತ್ ಜನ ಬತ್ಬೋಯರದ ಅನ್ನೋದು ಪೂರ ಮಿಸ್ ಆಗ ಈರ್ನ ಚಾ ಅಂಡಿ ಚಾ ಬನ್ನಿ ಇದ್ದೀರಿ ಒಳ್ಳೆದು ರಾಹುಲ್ನ ಫ್ಯಾನ್ಸ್ ರಾಹುಲ್ ಬರೋದಿಲ್ಲ ಕಲರ್ ಪ್ಯಾಕ್ ವೀಲ್ಸ್ ಆನ್ ಡರ್ಟ್ ಇನ್ನು ಅಮಾವಾಸ್ಯೆ ನಿಕ್ ಸನಿಕ್ ಸರಿ ಗೊತ್ತಿತ್ತು ಅಮಾವಾಸ್ಯೆ ಪುನಃ ಬೇಕ ಅನ್ನಂದು ಇಪ್ಪೊಡು ಅಮಾವಾಸ್ಯೆ ಇಪ್ಪೊಟ್ಟ ಇಲ್ಲ ಹಾ ಬ್ರೋ Arna Chand, very good. That is Gammat Tinder. Any new updates or announcements? Yes. At last, 5 minutes. If you have announcement, so we summa time to get on this. Our yellow announcement is the Maul announcement. Yellow announcement. So I did the next step. We have pure Malundu. I can nickel support board. It's Namani. Next day, nickel support. Bala Krishna. Marasanka. So bro irna message namaga artha iji aw daadande but anyways hi ugaredi korbe ಈ ಕೊರು ಧರ್ಮದ ಕೊರಡು ಪೂರ ಲೆಕ್ಕದ ನಾಲ್ ಗಿರಾಡ ಎದುರು ಹೋಗಿ ಯಾನ್ ನಾಲ್ಗೊಂಡೆ ಅಯ್ಯೋ ಕೂತಾರೆ ಇನ್ನ ಪೂಜೆ ಎನ್ನ ಗಂಟೆ ನಮ್ಮ ಎಕ್ಸ್ಚೇಂಜ್ ಅಂತ ಹಲೋ ಊರು ಬ್ರೋ ಊರು ನಮ್ಮನ್ನ ಕೆರವಾಶೆ ಈರ್ನ ಹಲೋ ನಮ್ಮನ್ನ ಊರು ಬರ್ತದ ಕೆರವಾಶೆ ಕಾರ್ಕಳ ಬರ್ಬಲ್ಲ ನಾನು ಹಂಚಿಲ್ಲ ಆಯ್ದು ಮಲ್ಲ ನಾಯಿ ಕೂಡ ಅಲ್ಲೇ ಕುಮಾರ ಬಲ ಮಲ್ ಬೊಕ್ಕಡಿ ಆಯ್ನಿ ಬರ್ನಾಗ ಹಾಕು ಆಯ್ಗ ಒಂದು 10 ನಿಮಿಷ ಎಕ್ಸ್ಟೆಂಡ್ ಮಾಡ್ತಾರೆ ಬೊಕ್ಕಲ್ ಕೂಡ ಲೇಟ್ ಮಾಡ್ತಂದಿಲ್ಲ ಇಟ್ಲ ಓ ಮೂಡು ಬಿದ್ರೆ ದಾರಿ మీరు ಬೆದ್ರದಾರಿ ಸೊ ನಮ್ಮನ್ನ ಬೆದ್ರದ ಆಸ್ ಜೆ ತುಳು ಟಾಕ್ಸ್ ಫೇಮಸ್ ಯೂಟ್ಯೂಬರ್ ನಮ್ಮನೆ ಇಟ್ಟುಳ್ಳೇರು ನಮ್ಮನ್ನ ಪೇಷಂಟ್ ಬರ್ತೀವಿ ಬಾಕಿಲ್ ಪಾಟಿಯ ತುಳುನಾಡು ಎಕ್ಸ್ಪ್ಲೋರರ್ ಉಲ್ಲಾ ಎಸ್ ರಾಹುಲ್ ಬತ್ತಿ ಬಲ ನೀತಿ ಸೀಟಲ್ ಗಿರೋಡ್ ಕಾಲಿ ಬಲ ತಗೊಂಡಿ ನಮಸ್ಕಾರ ಬಾಡಿ ನಮಸ್ಕಾರ ಮುಖಂದಲ್ಲ ಕೊಂಡುಂಡ డీజే లైట్ కూడా డీజే లైట్ డీజే లైట్ ಹೊಸ ಅಪ್ಡೇಟ್ ಅಲ್ಲಲ್ಲ ರಾಹುಲ್ ತೋಜಿ ಐಕ್ ಮನಿ ಬಂದೆ ಕೂತಿ ಅಯ್ಯೋ ದೇವರೇ ನಿನ್ನ ಧರ್ಮ ಏತ್ ಲೈವ್ ನಮ್ಮನ್ನ ವೇಸ್ಟ್ ಆಗೋದಿಲ್ಲ ಹಾಗೂ ನಿನ್ನ ಮರ್ಯಾದೆ ಪರ ಕಾತ ನಿಪ್ಪೇನು ಈ ಕೊಡಿಗಾಡುತ್ತ ಅರ್ಧ ಮುಕ್ಕಗಂಟೆ ಲೇಟ್ ಬಲ್ಲ ಒಡ್ಡೆ ಆಗ್ಲಿ ಬಾತಿರ್ನು ಸೊ ಗೈಸ್ ನಿಗ್ಲಿ ಫುಲ್ ಫ್ರೀಡಮ್ ಮಲ್ಪ್ಲೆ ಬೊಂಕಾಯ ಬುಡ್ದಿರ್ತೆ ಕಮಲಾ ಲಾಗ್ ಬ್ರೋ ಇನಿ ನೈಟ್ ಇಜಿಂದ ಎರ್ಲಿ ಮಾರ್ನಿಂಗ್ ಸೊ ಹೂವು ಡೌಟ್ ವೇಲು ಇನ್ನು ಅಡ್ಡ ಬಲ ಸೊ ಇನ್ನಿತ್ತ ಕುದಿ ಬರ್ತದ ಅಡ್ಡ ಬಲ ಇದ ಕಮಲ ಲಾಗ್
ಸೊ ಇನಿ ನೈಟ್ ಇಜಿಂದ ಎಲ್ಲ ಕಾಂಡೆ ಅಪ್ಲೋಡ್ ಆಪುಂಡು ಸೊ ಮಿಸ್ ಮಲ್ಪಂದೆ ತುಲಿ ಎಡ್ಡೆ ಇಂಟ್ರೆಸ್ಟಿಂಗ್ ಆದುಂಡು ಬೇಲಾಡಿ ಬಾವ ತಕಲ್ವ ಲೈಕ್ ಒಂದು ಬೇಲಾಡಿ ಬಾವ ಬೇಲಾಡಿ ಬಾವ ಬೊಕುಂಜಿ ನಿಂತಿದೆ ತೆಕ್ಕಟ್ಟೆ ತಕಲ್ವ ತೆಕ್ಕಟ್ಟೆ ಸಮಥಿಂಗ್ ಅದ ನಿಂತಿದೆ ಹಾ ಯಾನ್ ಪನ್ನಿಕ್ ಆನ್ಸರ್ ಮಲ್ಪಿ ರಿತೇಶ್ ಬೋಲು ಸವಿತು ರಿತೇಶ್ ಇಲ್ಲಾಡಿ ಕೊಡದ ರಿತೇಶ್ ಇಲ್ಲಾಡಿ ಕೊಡು ಐದು ಬುಕ್ಕ ಯಾನ್ ಪನ್ನಿಕ್ ಆನ್ಸರ್ ಮಲ್ಪಿ ಬ್ರೋ ಈ ದಾದ ಪಂಡರಂಗ್ ಗೊತ್ತಾಯ್ತು ನಮ್ಮ ನೆಟ್ವರ್ಕ್ ಈಗ ಬೋದಿತ್ತು ಸೊ ಈಗ ಐದು ಒಂದಲ್ಲ ಪಂದಿತ್ತರ್ನ ನಮಗ ಮಿಸ್ ಆದ್ರಿ ಸೊ ಈ ದಾದ ಪಂದಿತ್ತರ್ನ ಕೂಡ ಪನ್ಲಿ ಓ ಪ್ರಾಕ್ಟೀಸ್ ಹಲೋಗ ಹಲೋ ಬ್ರೋ ಸಾರಿ ನಮ್ಮ ನೆಟ್ವರ್ಕ್ ಅಂತ ಪ್ರಾಬ್ಲಮ್ ಉಂಟು ಅಂಚ ಚೂರು ಮಿಸ್ ಆತಿ ಯಾನ್ಲ ಎಲ್ಲಿಯ ಯೂಟ್ಯೂಬರ್ ಬ್ರೋ ಹಾ ನಮ್ಮ ಎಲ್ಲೆಡ್ತಿ ಮಲ್ಲ ಹಾಕನಲ್ಲ ನಮ್ಮ ಇತ್ತೆ ಬಿಗಿನರ್ಸ್ ಅತಿ ನಮ್ಮ ಮಾತಾ ಇಂದ ಏ ಮತ್ತ ಮೊಬೈಲ್ ನೇ ಸೈಯುಲ್ಲ ಅವ್ರು ಪಾತಿ ಓಯ್ ನಿನ್ನ ಫ್ರೆಂಡ್ ಅಲ್ಲಿ ತುಳುನಾಡು ಎಕ್ಸ್ಪ್ಲೋರರ್ ಅವು ಕೂಡ ನಿಮ್ಮಲ್ಲ ಯೂಟ್ಯೂಬರ್ ಉಂಡು ತುಳುನಾಡು ಎಕ್ಸ್ಪ್ಲೋರರ್ ಆಯನ ಮರ್ಯಾದೆಗೆ ಪ್ರಕಾರ ಒಂದು ನೀ ಪಾತಿ ಹೊಂದಿದ್ದಿದ್ದ ಅಲ್ಲ ಓರ ಚಾನ್ಸ್ ಇದ್ಯಾ ಗಿಟ್ಟಿ ಆದೊಂದು ಅವಡ್ ಐದು ಆಮೇಲೆ ಸ್ಟಾರ್ಟ್ ಆಗ್ಬೋದು ಅನೌನ್ಸ್ಮೆಂಟ್ ಜರ ಬಂದ್ರಂಡೆ ಬರಕದೆ ಅವ್ರದ್ದು ಭಾತಿ ಖಾಲಿ ಬಂಜಿನಿ ಜರೋ ಬಂಜಿನಿ ಕೂಡ ನಾಚಿಕೆ ಹಿಡಿದು ಬರ್ಬಿ ಯಾನ್ ಖಾಲಿ ಬಂಜಿನಿ ಅವು ಬೇಲೆದ ಬಾತಿ ರಾಹುಲ್ ಬಾತಿ ಯಾನ್ ಚೂರು ಬೇರೆದ ತೂಕ ಸತ್ತ ಮತ್ತಲ್ಲಿ ಆಣದ ಓರಿ ಮುಗಿ ಪಾಡ್ ಮಾರಿ ಇಕ್ಕು ಎಟ್ಟಿ ನೋಡಿ ತಿರ್ಗಾವಿಯ ಲೈಕ್ ಬರೋದು ಲೆಫ್ಟ್ ಹೋದ ಲೆಫ್ಟ್ ಹೋದಲ್ಲ ಬುಗ್ಗಾರ ಸೊ ಗೈಸ್ ಏರ್ ಮಾತ ಲೈವ್ ಇಡಲ್ಲ ರಂಜಿ ಹಾ ಇದಲ್ಲ ಕ್ವೆಶ್ಚನ್ ಆನ್ಸರ್ ದಲ್ಲ ಗಮ್ಮತ್ ಬಾತಿ ಇರಲಿ ಅಂತ ಗಮ್ಮತ್ ಮಲ್ಪುಗ ಪಕ್ಕ ನಮ್ಮ ವಿಡಿಯೋ ಎಂಡ್ ಮಲ್ಪುವ ಸೊ ಬೇಗ ಬಾತಿ ಇರಲಿ ಲೈಕ್ ಲಂದ ಜಾವಿಂಗ್ ಲೈಕ್ ಅಲ್ಲ ಅದು ಲೈಕ್ ಲೈಕ್ ಸೌಂಡ್ ಸರಿ ಹಿಂಗೆ ನಿನ್ನ ಫ್ರೆಂಡ್ ಎಲ್ಲ ಬಿಸಿ ಉಂಟ ಬಾತಿರೋದು ಇತ್ತು ಇವೆಂಟ್ ಮುಗಿದಿತ್ತು ಕಂಟಿನ್ಯೂ ದ ಲೈವ್ ಟಿಲ್ 6 ಯಾ ಎಂಗೆ ಚೂರು ಕೊಟ್ಟೇಲಿ ಪಂಡ ಚೂರು ಬೇಲೆಂಡು ಎಂಗೆನ್ನ ವರ್ಕ್ ಉಂಡು ಅಕ್ಲೆಗೆ ಕಮಲದ ಎರುಕ್ಲೇನು ತಿರ್ಗವರ ಪವರ್ ಪಂಡ ಕೋಡೆ ವಿಡಿಯೋ ಪಾಡ್ದಿತ್ತು ಕೋಡೆ ಇದು ಕಾಂಡೆ ಮಾರ್ನಿಂಗ್ ಪಾಡ್ನ ವಿಡಿಯೋ ಇತ್ತಲದಿ ಎರು ತಿರ್ಗವನ ಸೊ ಎರು ತಿರ್ಗವನ ಬೇಲೆಂಡು ಅಕ್ಲೆ ಎರಡು ಜನಕ್ಕೆ ಎಂಗೆನ್ನ ವರ್ಕ್ ಉಂಡು ಚಾ ಇನ್ನೆಂತೆ ಲಾಗ್ ಪನ್ನೆ ಟೈಮ್ ಎಂಡ್ ಮಲ್ಕೊಡಾಪುಂಡು ಸಾರಿ ನೆಕ್ಸ್ಟ್ ಟೈಮ್ ಪಕ್ಕ ತುಳುನಾಡು ಎಕ್ಸ್ಪ್ಲೋರ್ ಅಕ್ಕಲ್ ತೊಂದಿಲ್ಲ ಐ ಮುಟ್ಟಿದ್ದೆ ನಿಕ್ ಫಾದರ್ ಬಂದ नहीं उन्होंने सिद्ध किया था फिल्म शूटिंग इचिर ಎದುರು ಬಲ ಈ ಫೋಕಸ್ ಔಟ್ ಆಗ್ತದೆ ಒಂದು ಬಾರ್ದ ಮಾಡರೇಟ್ ಮಾಡ್ದಿತ್ತು ನೆಟ್ ಫೋಕಸ್ ಆಯ್ತು ಆಯ್ತೆ ಬರ್ದದ್ದು ಪುಂಡಿ ಶುರು ಮಾಡ್ತದೆ ಏಪ್ಪ ಪುಂಡಿ ಡಿಪ್ಪುಜಿ ಎನಿ ಟೈಮ್ ಇಪ್ಪು ಇಡ್ಲಿ ಮಾರೆ ತುಂಬಿ ಏನನ್ ಬೀನ್ ಡೌನ್ ಮಂತ್ ನಿಧಿ ಆಯ ಪೂರ ಬಿಸಿ ಇಯರ್ ಲೈವ್
ಗೊಂಡಿಡಿ ಇಲ್ಲ ಗೊಂಡಿಡಿ ಆಯ್ತು ಇದೀಗ 5 ಅನೌನ್ಸ್ಮೆಂಟ್ ಸ್ಟಾರ್ಟ್ ಮಾಡ್ತು ಹೀಗೆ ಹೋಗಿ ಒಂದೊಂದಿನ ಮಾರೇಟ್ ಒಂದು ಬುಧರಿಗೆ ಮಾರೆ ಕಾಲೆ ಈ ಡೈಲಾಗ್ ಮಾತ್ರ ರೆಡಿ ಮಾಡಿಲ್ಲ ಮಂಡ್ಯ ಇವನಿಗೆ ಸಪೋರ್ಟ್ ಮಾಡ್ಬೇಕು ಇವರಿಗೆ ಧ್ಯಾನ ಬಾತೆ ಹೇಗೆ ಗುಟ್ಟು ಬಾನು ಮಾರೆ ಕಾಂತಿಯನ್ನು ಆಯ್ತು ನೆಕ್ಸ್ಟ್ ಪ್ಲಾನ್ ಮಾಡ್ತೀವಿ Wheels on dirt. Oh, Rahul, big fan. And a fan take it. ನಮ್ಮನ್ನ ಆಸ್ ಜೆ ತುಳು ಟಾಕ್ಸ್ ಪೂರ ಯೂಟ್ಯೂಬರ್ಸ್ ಬರೋ ಸುದ್ದಿ ಇಜ್ಜಿರು ಆಸ್ ಜೆ ತುಳು ಟಾಕ್ಸ್ ತುಳುನಾಡು ಎಕ್ಸ್ಪ್ಲೋರರ್ SP ಲಾಗ್ಸ್ ಬೊಕ್ಕ ವೀಲ್ಸ್ ಆನ್ ಡರ್ಟ್ ಮತ್ತೆ ಯೂಟ್ಯೂಬರ್ಸ್ ಇಪ್ಪು ನೀರ್ಲ ಬಾತಿರೋ ನಿಜ್ಜರ್ ಉಲ್ಲರಿಂದಾಂಡ ಒಂಜಿ ಇದಲ್ಲ ರಿಪ್ಲೈ ಮಲ್ಪ್ಲಿಂಜಿ ಹಿಡಿಲ ಯಾದ ಬಾತ್ರೆ ಕಾಟ್ಲು ತಿಗಾದ ಎಸ್ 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 ನಮ್ಮನೊಂಜಿ ಚಾನಲ್ ಎಲ್ಲೇ ಮಾಡಿಡೊಂಜಿ ಪ್ರಮೋಟ್ ಮಲ್ಪ್ಲಿ ಮಾತಿರ್ಲ ಮಾತ ಯೂಟ್ಯೂಬರ್ಸ್ ಆಸ್ ಜೆ ತುಳು ಟಾಕ್ಸ್ ತುಳುನಾಡು ಎಕ್ಸ್ಪ್ಲೋರರ್ ಬೊಕ್ಕ SP ಲಾಗ್ಸ್ ಬೊಕ್ಕ ವೀಲ್ಸ್ ಆನ್ ಡರ್ಟ್ ನಿಕುಲ್ ಮಾತ ನಮ್ಮನಲ್ಲಿ ಈ ಒಂದು ಎಲ್ಲ ಚಾನಲ್ ಅನ್ನು ಪ್ರಮೋಟ್ ಮಲ್ಪ್ಲಿ ಸೊ ನಮ್ಮ ಮಕ್ಕಳಂತೆ ಗ್ರೋತ್ ಹೆಲ್ಪ್ ಮಲ್ಪ್ಲಿ ನೆಟ್ ಖಾಲಿ ಆಡಿ ಮಾತ್ರಲ್ಲ ಸಂಡೇದಲ್ಲಿ ನೆಟ್ ಖಾಲಿ ಆಗ ಬೇಗ ಇಲ್ಲ ಓಕೆ ಥ್ಯಾಂಕ್ ಯು ಅರಿತಿಗೆ ಅನೌನ್ಸ್ಮೆಂಟ್ ಸ್ಟಾರ್ಟ್ ಮಾಡು 5-10 ಗಂಟೆ ಕೊಡೋದು ಹೊರತು ಬೋರ್ಡ್ಗೆ ಪ್ರಿಪೇರ್ ಆಗೋದಿಲ್ಲ ದಪ್ಪ 90% ಖಾಲಿ ಆಗ್ತದೆ ಈ ಮಲ್ಪಿಯ ಯಾನ್ ಕಂಟಿನ್ಯೂ ಮಾಡ್ಬಿದ್ದೆ ಮಂಡಿದಪ್ಪ ಈ ಬಾತಿರಿಯ ಒರಿಯ ಬಾತಿರಿ ಅಂತ ಲೈಕ್ ಓಲ್ತಾ ಡಿಸೈಡ್ ಆಗ್ತದೆ ನಾನು ನೆಕ್ಸ್ಟ್ ಡಿಸೈಡ್ ಮಾಡೋದು ಬಟ್ ಮಲ್ಪು ಅಂದ್ರೆ ನೀ ಪನ್ಪುನ ರಾಹುಲ್ ದಲ್ಲ ಪನಿಯ ಇದೆಲ್ಲ ಪನಿಯೇ ಕಾಲಿ ತಿನ್ಪುನಲ್ಲ ಚೆಪ್ಪುನ ಒಂಜೆ ಮಂಡಿ ಹಲೋ ನಮಸ್ಕಾರ ನೆಕ್ಸ್ಟ್ ಟ್ರಾವೆಲ್ ಲೊಕೇಶನ್ ಕಾಡು ಫಾರೆಸ್ಟ್ ಈ ಹಾಡು ಕೊರಿಯಾ ನಾನು ಇಚ್ಚವಳು ಈ ಲೈಟ್ ಈ ಲೈಟಿಂಗ್ ಅವನು ಮೆಸೇಜ್ ಬರ್ತದೆ ರಕ್ತೇಶ್ವರಿ ಅಮ್ಮ ನಿಗುಲು ಮನಿ ಪಂದೆ ಕುಲೊಂದು ಇತ್ತೆ ಈ ಮೂಮೆಂಟ್ ಎಲ್ಲ ಮಾಡ್ತಾರೆ ದಾದೆ ಆಕ್ಟಿವಿಟಿ ಮಲ್ಕೊಂಡು ಬ್ರೋ ದಾದೆ ಆಕ್ಟಿವಿಟಿ ಮಲ್ಕೊಂಡು ಮುಚ್ಚಿದ್ದು ಕರೆಕ್ಟಾ ಸೊ ಮೂಲ ಆಕ್ಟಿವಿಟಿ ಮಲ್ಕೊಂಡು ದಾಲ ಒಂದಿದ್ವು ಎಲ್ಲಿ ಅವ್ರು ನೋಡ್ಕೊಂಡ ದಾದೆ ಆಕ್ಟಿವಿಟಿ ಮಲ್ಕೊಂಡು ಇದಲ್ಲ ಐಡಿಯಾ ಕೊರ್ಲಿ ಆಕ್ಟಿವಿಟಿ ತೂಕ ಇದು ಐಡಿಯಾ ಕೊರ್ಲಿ ಅದಲ್ಲ ಓ ಹಾ ಬತ್ತೇರಿಯಾ ಅಂದಂದು ಬತ್ತೇರು ಐ ಚಿಗಲೆ ಪುರತ್ ಕಿಡ್ನಿ ಕೊರಿ ಎಂಟು ಮೂಮೆಂಟ್ಗೆ ಜಾಯಿನ್ ಆಪ್ ನಮ್ಮ ಬಂದಲ್ ಮುಡಿ ಅರಿತಿಗೆ ವಾರ್ಡ್ ಅನೌನ್ಸ್ಮೆಂಟ್ ಏನ್ ಕೊಡ್ತು ಕಾಕೋಣತ
Pan yang continue malpide ai mare public ಭಾಷಣ ಮಾಡ್ಲಿಕ್ಕೆ ಅಯ್ಯೋ ದೇವ ಪಂಕ pani ಸ್ಟಾರ್ಟ್ ಮಾಡ್ತೀವಿ Abhishek official hi bro ಐ ಐ hi enkleg ino ಟಿಕೆಟ್ ಕೊಡ್ತೀವಿ ai ಮೂರು ಸಾಧಾರಣ 23 ವರ್ಷದಿಂದ ಯಾನ್ ಮೂರು ಬೋಸ ಎಂಕೆ ಕೊಡ್ತೀವಿ ನಯ ಪೈಸೆ ಚಾಕ್ಲೇಟ್ ನಾನು ನಿಕ್ಲಿ ಕಿಟಿಕೇಟ್ ಕೊಡ್ತೇನೆ ಕಿಟಿಕೇಟ್ ಹೋಗ್ತಾರೆ ಅದು ಉಪ್ಪಡು ಕೊಡ್ತೀವಿ ಎಣ್ಣೆ ಆಯ್ತು ನೆಟ್ಟದ ಮಟ್ಟಿಗೆ ಮದ್ವೆ ಗುರು ಐಕು ಧೈರ್ಯತ್ ತುಲಿ ಡ್ರೈವರ್ ತುಲಿ ಮದ್ವೆ ದಿಕ್ಕಳ ದಿಕ್ಕು ಅದೇ ಸಿಕ್ಸ್ ಮುಟ್ಟ ಮಲ್ಪಿ ಲೈವ್ ಸಿಕ್ಸ್ ಮುಟ್ಟ ಲೈವ್ ಮಲ್ಪರು ಬೇಲೆಂಡು ಮಗಿನಿ ಮಲ್ಪುಕಾನ ಆಯ್ ಮದ್ಮೆ ಆಪೇನ ಆತ್ ರಾಚಿ ನಿಕ್ಕೆ ನಿಕ್ಕೆ ಅಪ್ಪ ಮಾಡಿ ನಾಚಿಂತ ನಾವೇ ಆಯ್ ಹೆಂಗ್ ವಾಟ್ಸ್ಆಪ್ ಮೆಸೇಜ್ ಮಾಡ್ತೆ ನೆರೊಂದುಲ್ಲಿ ಚಾನ್ಸ್ ಇತ್ತೆ ಮೂರು ಲೈವ್ ಉಡ್ನೇರಿ ಆತಿ ಆಯ್ ಅವನೇರಿ ಅಂತ ಮೂರು ಲೈವ್ ಉಡ್ನೇರಿ ನಮ್ಮ ಸಪೋರ್ಟ್ ಅಲ್ಪ ನಮ್ಮನ್ನ ಫುಲ್ ಸಪೋರ್ಟ್ ಉಂಡೆ ಆಗತ್ತೆ ಏನು ತುಳು ಎಕ್ಸ್ಪ್ಲೋರರ್ ಏರಂದೇ ಗೊತ್ತಿತ್ತು ನಿಕ್ ಮೂಲ್ ಪಾತ್ರ ಸಣ್ಣಿಗೆ ಇರ್ತದೆ ಅದು ಐದು ಬಗಲ್ ಐತಿ ಬನ್ನು ಯಾರು ಎಕಡೆ ಬಂದೆ ಬನ್ನಿ ಬೊಚ್ಚಿ ಪಾಪ ಬೊಚ್ಚಿ ಹಲೋ ಬರ್ತೀನಿ ಓ ಐಕ್ ಬನ್ನಿ ನಿಕ್ಕು ಬನ್ನಿ ಎಡ್ಡೆ ಜನ ಎಡ್ಡೆಂಜಿ ಎತ್ತು ಬಡ್ಡಿ ನರಂ ಬನ್ನಿ ಅದೇ ಬೊಕ ಅಂದಿಗೆ ಪಾವತ್ತನ್ರಿ ಅನ್ಕಲ ಒಂದು ಬನ್ನಿ ನಮ್ಮನ ಎಲ್ಲಿ ಅನೌನ್ಸ್ಮೆಂಟ್ ಆದ ಪಂಡ ಎಲ್ಲಿಯ ಇಲ್ಲ ಪಂಡದಿ ಕಾರ್ಲಾಡಿಪುಲ ಆಶ್ರಮ ಏತ ಆಶ್ರಮ ಗೊತ್ತಿದ್ದಿ ಆಯ್ತು ಓಂಡಲ್ಲ ಒಂಜಿ ಆಶ್ರಮ ಸೆಲೆಕ್ಟ್ ಮಾಡ್ತದೆ ಆಯ್ತು ನಮ್ಮ ಒಂಜಿ ತಿಂಗಳು ಚಾಯ್ಸ್ ಮಾಡ್ದ ಆ ತಿಂಗಳು ಏತ ಆಪು ಗೊತ್ತಿದ್ದಿ ನಮ್ಮನ ಕಲೆಕ್ಟ್ ಆತ ನಮ್ಮನೆ 3 ಜನ ಕಲೆಕ್ಟ್ ಮಾಡ್ದ ಮನಿ ಕಲೆಕ್ಷನ್ ನಮ್ಮನೆ 3 ಜನ ಮಾತ್ರ ಅವು ಅವ್ರ ಪರಿಸ್ಥಿತಿ ಇದೆ ಆಯ್ತು ಪಕ್ಕ ಲಾಸ್ಟ್ ತಿಂಗಳು 3 ಜನ ಇಕ್ಕುನಾಕ ನಮ್ಮ ಅಂತಿ ಇನ್ಸ್ಟಾಗ್ರಾಮ್ ಫೋನ್ ಪೇ ನನ್ನ ನಿಕಲ ಕೈಟ್ ದೇತ ಬಂದ ಆತಿ ತಂದಿ ನಿಕಲ ಕೈಟ್ ಸುರ್ತನ ಮನೆ ಸುರ್ತನ ಮನೆ ಆಕಲ್ಲ ಬೊಕ್ಕ ಲಾಸ್ಟ್ 3 ದಿನ ಕೂಡ ನಿಕಲ ಕೈಟ್ ಕೊಡ್ಕೊಳ ಸಹಾಯ ಮಾಡ್ತೀನಿ ಅದಕ್ಕೆ ಸುರುತ್ತ ನಮ್ಮನೆ ಮಗಳು ಆಯ್ತಾ ನೆಕ್ಸ್ಟ್ ಕುಡುಂಜಿ ಮಕ್ಕಳ ಆಯ್ತು ಬಂದಾಜಿ ನಿಕ್ಲೆ ಅಕ್ಲೆ ಲಿಸ್ಟ್ ಇರ್ತದೆ ಕೊಡ್ಕೊಳ ನಮ್ಮನ ಫಸ್ಟ್ ಸೊ ಗೈಸ್ ಇದಕ್ಕೆ ಫಂಡ್ ಅನೌನ್ಸ್ಮೆಂಟ್ ಆದಾದ್ರೆ ಸೊ ನಮ್ಮನ ಕಾರ್ನಾಡ್ ಕೆಲವು ಆಶ್ರಮ ಉಂಟು ಪಂಡ ವೃದ್ಧಾಶ್ರಮ ಆಯ್ತು ಓಂಡಲ್ಲ ಒಂಜೇನು ಸೆಲೆಕ್ಟ್ ಮಂತ್ದು ನಮ್ಮ ಒಂಜಿ ಮಂತ್ ಜೀತ್ ಐಕ್ಕಂದಿ ಸೊ ಒಂಜಿ ಮಂತ್ ನಮ್ಮ ಅಮೌಂಟ್ ಕಲೆಕ್ಟ್ ಮಾಡ್ತದಲ್ಲ ಸೊ ನಮ್ಮ ಮುಂದಿನ ನಡುಟ್ಟಿ ಸೊ ನಿಕ್ಲಿಗ್ಲ ಕೊರ್ರ ಮನಸ್ಸು ಇತ್ತಂಡ ನಿಕುಲು ನಮ್ಮನ ಯೂಟ್ಯೂಬ್ ಚಾನಲ್ ಓಂಡಲ್ಲ ಒಂಜಿ ವಿಡಿಯೋ ಕಮೆಂಟ್ ಮಾಡ್ಲಿ ನಿಕ್ಲಿಗ್ಲ ಕೊರ್ರ ಮನಸ್ಸು ಇತ್ತಂಡ ಕೊರಡೊಂದಾಲಿದ್ದಿ ಸೊ ನಮ್ಮನ ಫಸ್ಟ್ ದ ನಮ್ಮನೆ ಕೊರಡೊಂದು ಪ್ಲಾನ್ ಮಾಡಿ ಕುಲ್ದ ಸೊ ಒಂಜಿ ಮಂತ್ ನಮ್ಮನೆ ಕಲೆಕ್ಟ್ ಮಾಡ್ತದಲ್ಲ ನಮ್ಮನ ಅಮೌಂಟ್ ಕಲೆಕ್ಟ್ ಮಾಡ್ತು ಒಂಜಿ ಮಂತ್ ಆಯ್ಬೊಕ್ಕ ಅಕ್ಲಿಗ್ದಲ್ಲ ರಾಷನ್ ಕೊರಡೊಂದುಲ್ಲ ಅರಿ ಗೋಧಿ ತಂಜದಲ್ಲ ಕೊರಡೊಂದುಲ್ಲ ಅಕ್ಲಿಗೆ ಬೋಡೈನ ಪ್ರಾಯದಾಗ್ಲಿ ಬೋಡಿಟ್ನಲ್ಲಿ ಅಕ್ಲಿದ ಕೇಂದ್ರ ಅಡೆ ಆಶ್ರಮ ಹೋದ ಕೇಂದ್ರ ಬೊಕ್ಕರೆ ನಮ್ಮ ಕೊರ್ಕೊಂದು ಪ್ಲಾನ್ ಮಾಡ್ದ ಸೊ ಈ ಪ್ಲಾನ್ ನಮ್ಮ ಸುಮಾರು ಟೈಮ್ ಹುಡುಗ ಮಲ್ಕೊಂಡಿತ್ತ ಸಂಜೆ ಒಂಜಿ ನಮ್ಮ ಮಲ್ಪುಗಾಂದಿ ಏನು ದೀತ ಫುಲ್ ಪ್ರಿಪೇರ್ ಆದ ಡೀಟೇಲ್ ಪೂರ ಪೂರ ಡೀಟೇಲ್ ಏತ್ ಅಮೌಂಟ್ ಉಂಡು ಏತ್ ಯೂಸ್ ಮಲ್ತ ದಾದಕತೆ ಪೂರ ನಿಕ್ಲಿ ಡೀಟೇಲ್ ಪಾಡುವ ಸೊ ನಿಕ್ಲಿಗ್ಲ ಕೊರ್ರ ಮನಸ್ಸಿಂದ ಕೊರೋಲಿ ಇದ್ದಿಂದ ನಮ್ಮನ ಕೈ ದೇತ ನಾದ್ ಪಾಡ್ದು ಸುರುತ್ತ ನಮ್ಮ ಮಲ್ಪುವ ಸೊ ಅದು ನೆಕ್ಸ್ಟ್ ಲ ಬುಕ್ಕದ ಕೆಲವು ಪ್ಲಾನ್ ಉಂಡು ಅವನಿಗೆ ನಮ್ಮ ನೆಕ್ಸ್ಟ್ ಅಪ್ಡೇಟ್ ಒಂದು ಈ ಚಾನಲ್ ಸ್ಟಾರ್ಟ್ ಮಾಡೋದು ದುಮ್ಮಿ ಅಂತ ಒಂದು ಈ ಹೊಸ ಜನ ಸ್ಟಾರ್ಟ್ ಮಾಡೋದು ದುಮ್ಮಿ ನಮ್ಮ ಓಲ್ಡ್ ಚಾನಲ್ ನಮ್ಮ ಪ್ಲಾನ್ ಮಾಡಿತ್ತ ಬಟ್ ಐಟ್ ಆಯ್ತಿ ಸೊ ನೆಟ್ಟಿದ್ದೆ ನಮ್ಮ ಅವೇನು ರೆಡಿ ಪ್ರಿಪೇರ್ ಮಾಡ್ತಂದ್ರೆ ದೈಕಾದೆ ಸೊ ನಿಕ್ಲಿಡ್ದಲ್ಲ ಹಾಕೊಂಡಂಡ ಹೆಲ್ಪ್ ಮಾಡ್ಲಿ ಇದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಸೊ ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ಪ್ಲಾನ್ಸ್ ಅಪ್ಡೇಟ್ ಮಾಡ್ಕೋ
ಸೊ ಐತಿ ನಿಕ್ಲಿಗೆ ಎಲ್ಲ ಕೊಡೋದು ಮಾಡಿಸಿದ್ರೆ ಅದಾಗ ನಿಖಲ್ ಟ್ರೈ ಮಾಡ್ಕೊಳ್ಳಿ. ಸೊ ನಿಖಲ್ ಇಷ್ಟ ಒಂದು ನಮ್ಮನೆಯಲ್ಲಿ ಅನೌನ್ಸ್ಮೆಂಟ್ ಮಾಡಿ ಬರೀತೀರಿ ಮಲ್ತಾ. ಸೊ ನಿಖಲ್ ರೆಸ್ಪಾನ್ಸ್ ದಾದ ಅಂದ್ ನಮ್ಮ ಯೂಟ್ಯೂಬ್ ಓ ವಿಡಿಯೋಲ ಹಾಕುದು ವಾ ವಿಡಿಯೋಗಳನ್ನ ಬಲ್ಲಿ ಕಮೆಂಟ್ ಇಡು ಪಲ್ಲೆ ಒಂಜಿಗಳಿಗೆ. ಸೊ ಅದಲ್ಲ ಈಕೆ ಕೊರ್ಲಿ ಆದೇ ಕೊರ್ಲಿ ದಾಲವಂಜ ನಿಖಲ್ ಇಷ್ಟ ಮಲ್ಲೆ ಮಾಡಿ ಬರ್ತಂದ್ರೆ ನಾನು ಬೇಜಾರ ಬರೋದು ಎಷ್ಟ ದಾಲ ನಮ್ಮನ ಏನಂತ ಬೇರೆ ಒಂಜಿ ಆರ್ಡರ್ ಅಂಚ ಬರೋ ದಾಲ ಇಜ್ಜಿ ಸಿಂಪಲ್ ಮನಸ್ಸಿಕ್ಕನ್ನ ಮಾತ್ರ ₹1 ಒಟ್ಟು ಆಯ್ತಾ ಬಂದು ಪೂರ ಆಯ್ತು ನಮ್ಮ ಸೊ ಅಕ್ಲೆಗೆ ಕಲೆಕ್ಟ್ ಮಾಡ್ತೀನ ಮಾತೆ ಅಮೌಂಟ್ ಲ ₹1 ಬಿಡ ಅಂದೆ ಅಕ್ಲೆಗೆ ಸ್ಪೆಂಡ್ ಮಲ್ಪ ನಮ್ಮದು ಒಂದು ಎಲ್ಲ ಮಟ್ಟ ಒಂದು ಹೆಲ್ಪ್ ಮಾಡ್ಬೇಕು ಪ್ಲಾನ್ ಮಾಡ್ದ. ಸೊ ಐದು ಬುಕ್ಕಲ್ಲ ಬೇತೆ ಬೇತೆ ಪ್ಲಾನ್ ಬೇತಾಗ್ಲಿಕ್ಕೆ ಹೆಲ್ಪ್ ಮಾಡ್ತಾನ. ಸೊ ಅವೆಲ್ಲ ಅಪ್ಡೇಟ್ ಮಲ್ಪ ಸದ್ಯಕ್ಕೆ ಒಂದೇ ನಮ್ಮ ಎಲ್ಲ ಅನೌನ್ಸ್ಮೆಂಟ್ ಕೆಲವು ಪ್ರಾಬ್ಲಮ್ ಇತ್ತು ಪಿರಾ ಬುಡ್ದಿತ್ತ ಈ ಸಲ ಫಿಕ್ಸ್ ಮಾಡ್ತಾ ಮಲ್ಪೊಡೆ ಅಂದ್ರೆ ಈ ಸಲ ಫಿಕ್ಸ್ ಆತ ಸುತ್ತು ಕದ ಮಾತಾಪನೊಂದು ನಿಖಿಲ್ನ ಸಪೋರ್ಟ್ ನಂಬೋದು ನೆಕ್ಸ್ಟ್ ದೈಕ್ಕೆ. ಸೊ ಸದ್ಯದ ಮಟ್ಟ ನಮ್ಮನೆ ಪ್ಲಾನ್ ನೆಕ್ಸ್ಟ್ ದ ನಿಖಿಲ್ನ ಪ್ಲಾನ್ ಮಲ್ಕೊಳ್ಳಿ ನಮ್ಮ ನಟ್ಟು ನೆಕ್ಸ್ಟ್ ನಿಖಿಲ್ ನಮ್ಮ ನಟ್ಟು ಪ್ಲಾನ್ ಮಲ್ಕೊಳ್ಳೋದ್ರಿಂದ ನಿಖಿಲ್ ಸಪೋರ್ಟ್ ಕೊರೋಲಿ ಕಮೆಂಟ್ ಮಾಡ್ತೀನಿ ವಾ ವಿಡಿಯೋಗ್ಲ ಕಮೆಂಟ್ ಮಾಡಲಿ ನಿಖಿಲ್ ಹೆಲ್ಪ್ ಮಾಡ್ಕೊಳ್ಳೋದು ಯಾವ ಹೆಲ್ಪ್ ಮಾಡ್ತೀವಿ ಅಂದ್ರೆ. ಸೊ ಅದಾಗ ನಿಖಿಲ್ಗೆ ಏನು ಬೊಕ್ಕದ ದಾದೊಂದು ಪಾತಿರ್ಕ ಬೊಕ್ಕ ಪಾತಿರ್ಕ ಲೈವ್ ವರ್ಕ್ ಪೂರ ಕಲೆಕ್ಟ್ ಆಗಿ ಬೊಕ್ಕ ಲೈವ್ ವರ್ಕ್ ಲಾಸ್ಟ್ ಪೂರ ಕಲೆಕ್ಟ್ ಆಗಿ ಬೊಕ್ಕ ಒಂಜಿ ಮಂತ್ ಪೂರ್ತು ಕೂಡ ಲೈವ್ ಬರ್ಪ ಏತ್ ಅಮೌಂಟ್ ಕಲೆಕ್ಟ್ ಆಗ್ತದೆ ದಾದ ಕತೆ ಪೂರ ನಿಗ್ಲಿಕ್ಕೆ ಡೀಟೇಲ್ ಅದು ಕೊಡ್ಪ. ಸೊ ಸದ್ಯಗಿತ್ತೆ ಈತೆ ನಮ್ಮ ಲೈವ್ ಎಂಡ್ ಬಂದಿಲ್ಲ. ಸೊ ಈ ನಮ್ಮ ಲೈವ್ ತೂಂದು ಇಪ್ಪು ನಾಕು ಎರಡಲ್ಲ ಹೊಸದ್ ಆದಿತ್ತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಬೊಕ್ಕ ಐನಾ ಜನಕ್ಕೆ ಶೇರ್ ಮಲ್ಪ್ಲಿ ಎತ್ತೆ ಗ್ರೋತ್ ಆಡೋದು ಮಸ್ತ್ ಆಸೆ ಉಂಟು. ಸೊ ಐನಾತ್ ಸಪೋರ್ಟ್ ಮಲ್ಪ್ಲಿ. So SP Vlogs a nice initiative, best of luck. Okay, thank you so much bro. Yan Pusat Sharan Printex Vlogs. Pusat vlogger. Our vlog channel So Printex Vlogs our Pusat YouTube channel. Our channel lo both subscribe play guys mun till start and so here Rakteshwari amma teltir ಗಮ್ಮತ್. ಓಕೆ ಬ್ರೋ ಪ್ರಿಂಟೆಕ್ಸ್ ವ್ಲಾಗ್ಸ್ ನಮ್ಮ ವಿಡಿಯೋ ಓ ಪ್ರಿಂಟೆಕ್ಸ್ ವ್ಲಾಗ್ಸ್ ನ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ. ಸೊ ಇದು ಎಂಡ್ ಮತ್ತಲ್ಲ 30 ಸುರಾಂಡಿ ಈ ಕಾಯಿನ ಬೇಗ ಪೂರ ಆಫ್ ಮಾಡ್ಬಿಡು ಏರ್ ಮತ್ತ ತೋಂದಲ್ಲಾರಿ. ಥ್ಯಾಂಕ್ ಯು ಸೋ ಮಚ್. ಟೇಕ್ ಕೇರ್ ಟಾಡಾ ಅಂಡ್ ಬೈ.